ಇನಿಯನ್ನೊಟ್ಟಿಗೆ ಕೋಟಿಗೊರಿ ಕೋಟ್ಯಪ್ಪಣ್ಣ ಕೋಟ್ಯಪ್ಪಣ್ಣ ಮಾತಿರಲಿರ ತೂವೊಂದುಲ್ಲಾರ ದಾದ ಪನ್ಪಾರು. ನಮಸ್ಕಾರ ನಮಸ್ಕಾರ ಮಾತೆರೆಲ ನಮಸ್ಕಾರ. ಇಂದು ನಮ್ಮ ದಸ್ಕತ್ ಪಿಕ್ಚರ್ದ ನಿರ್ದೇಶಕ್ಕೆ ಅನೀಶ್ ಅಮೀನ್ನ ಅಮ್ಮೇರ್ ಕೋಟ್ಯಪ್ಪಣ್ಣ ಸ್ವಂತ. ಲಕೆರಯೇ ಲಕಜರಯೇ ದುಜ ಪೋರ್ ಬುಲೆ ಇರ್ನ ಬಿಡಿದಿನೆ ಕಲ್ವೆರೆ ಕೊನೆರೆ ದುಜ ಪೋರ್ ಬುಲೆ ಕಾಲಗೋ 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 ಮಗಲೇ ಕಾಲು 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 ಪತಿಲ ಬೆಲ್ಲವಂಟ 15 ಬಾಟ್ಲಿ ಗಂಗಸರ ಅರ್ಪುಂಡು. ಅಂಡ ಇತ್ತೆ ಕಂಟ್ರಿ ಬೇಪದ್ ಗಂಗಸರ ಇಮೇಟ್ ಬಂದಾಗ ಇಮೇಟ್ ಪೊಲೀಸ್ ಬಂದ ಬರ್ಪುಂಡು ಬತ್ತಲಾಯಿ ಬುರ್ತಿಜೆ ನಿಕ್ಕಲ ಇತ್ತೆಲ್ಲ ಮಲ್ತದ ಉಳ್ಳೆ ಮಲ್ಪುಣೆ ಮಲ್ಪುಣೆ ಪಂಡ ನಿಕ್ಕು ವರ್ಪು ಒಂಜಿ ಬಟ್ಟಲ ಈ ಪನ್ಪ ಕೋಟೆ ಪನ್ನಿಲ್ಲಡ ಬಾಯ ಅವು ಕೊಲ್ತು ಅವು ಕಂಟ್ರಿ ಒರ್ನಿ ಆದ್ರೆ ಆದ್ರೆ ಬೊಕ್ಕರಿ ಪೋಯಿ ಆಯ್ ಬಂಡ ಅವ್ನು ಕೋಟೆ ಪನ್ನ ಬೇಯ್ಪ ಬೇರಿಗೆ ಅಡೆ ಪೋಡು ಪುಸ್ತಕೆಲ್ ಪೋಡು ಆನ್ ಹೊತ್ತದ ಬರೋಡು ಸಾಣೆ ಮಂಡೆ ತಾಯನ್ ಬುಡ್ರ ಬಲ್ಯ ತುಂಬದಾಕ್ಲು ವರ್ಷ ಹೊರ ದೀಪ ದೀಪ ದೇರು ಅಂಡ ಮೈಲ ಅಂಡ ಆಯ್ತು ಉಳ್ಳಾಯಿ ಹೋಗಾಯ್ರಾಕ್ಲು ದೂರ ಒಂದು ಕೈ ಮುಗಿನು ದಾದಲ ನೀವು ಒಂದು ಕಲವಾಂಡು ದಾನೆ ಈ ಇಚ್ಚಾನ ಈತೆ ಬಂದ್ಬಿಡು ಇಲ್ಲದ ಯಜಮಾನಿ ಕೈ ಮಾಡತೇನೆ ಮೂರು ಬರ್ತದ ಅಯ್ಯೋ ಇದನ್ನ ನೆತ್ತರ ಹಾಕುವೆ ಈಗಿನ ಕೊನೆಯನ್ನು ಸೊತ್ತನು ಪಾತವರ್ತಿ ಇತ್ತ ನಮ್ಮ ತರಕ ತರ ಹಾಕಲ್ಲ ದೈವಗಳ ಪೂಜೆ ಪಂಡ ಎಣ್ಣ ನಾಟಕ ದೈವಗಳ ಗೊತ್ತು ಎರುದಪ್ಪನ ಒಂಜಿ ಒಂಜಿ ಪನ ಅಂತೆರ್ಗೆ ಓ ಭಯದಾಗಲೇ ಬಿಜಿಲೆ ಬಲ್ಲೋ ಓ ಓ ಓ ತಬಾದು ಓಡಗುಲ ಬರ್ಪ ಏರನ್ನ ಕೋಟೆ ಗರುಡಿಗೆ ನಮ ಉಣುಗಣ ಗರುಡಿದು ಪೋದುಗೆನ ಬಲತ ಕೈಟ್ ಸೂರ್ಯ ದೆತ್ತೆಗೆನ ಕೋಟಿ ಕೈಟು ಕೊರಿಗೆನ ಎಡತ ಕೈಟು ದೆತ್ತೆಗೆನ ಚೆನ್ನೈ ಬೈದೆ ಪತ್ತೊಂಡಗೆನ ದಿಬ್ಬನ ಊರಂಚ ದಿಬ್ಬನ ಮನೆ ನಡತು ಹೋಗ್ನತ್ತ ಬ್ಯಾಂಡ್ ವಾದ್ಯ ಗ್ಯಾಸ್ ಲೈಟ್ ಗ್ಯಾಸ್ ಲೈಟ್ ತೂತಾಗ ರಾತ್ರಿ ಡಿಬ್ಬನ ಓಡು ಕಾಂಡ ಏನ್ ಮಾಡಿದಾರೆ ರಾತ್ರಿ ಓಡ್ತೀವಿ ಡಿಬ್ಬನ ನಡತು ಹೋಗ್ಬ ಮಾರ್ಗೋಡೆ ದೂರ ದೂರ ಆಗ್ತದೆ. ಅಪ್ಪ ಬ್ಯಾಂಡ್ ಬೋರ್ಡ್ ದಿಬ್ಬನ band board band ಇಜ್ಜಿ ಲಕ್ಷ ನಿಡಿ ಡಿಜೆ ಅವರಿಜ್ಜಿ ಅವು ಮತ್ತೆ ಮಣ್ಣಲಜ್ಜಿ ಜಿ ಜಲಜ್ಜಿ ಗೆಜ್ಜಲಜ್ಜಿ. ನಮಸ್ಕಾರ. ಸೊಲ್ಮೆತು ಒಂದು ಚಿತ್ರ ಮಾತಾ ತುಳುವರೆಗಳ ಉಡಲು ದಿಂಜಿನ ಸೊಲ್ಮೆನ ಸಂದಾಯಿತ ಮಂತದೆ. ನಮ್ಮ ತುಳುನಾಡದ ಆಚಾರ ವಿಚಾರಗಳು ಐತೋಟಿಗೆ ಜಾತ ದುಮ್ಮದ ಕಾಲೋಡಿತ್ತಿನ ಚಿತ್ತನ ಮಧ್ಯ ಒಂದು ಪುಣ್ಯ ಚಿತ್ರನ ಜಾತ ಆಚರಣೆ ಏರಾಂಡಲು ನಮ್ಮ ತುಳುವೆ ಸಾಧನೆ ಮಲ್ದಿತ್ತು ನಾಡ ತುಳುವನ ಸಾಧನೆನು ಮಾತ ತುಳುವೆರೆಗಳ ಪಟ್ಟು ನೋಡು ಪಣ್ಣು ಚಿತ್ರ ಬಾರಿ ಮಲ್ಲ ಕನನು ಕಟ್ಟುಂದು ಸುರುಮಲ್ದಿನ ಚಿತ್ರನ ಚಾನಲ್ ಅವು ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ ಅಂಚಾದ ಈತ ನಿಕುಲು ಮಸ್ತ್ ಎಪಿಸೋಡ್ ಮಾತ ಎಂಕಲ್ನ ತೂದುಪ್ಪುವರು ಮಾತ ಎಪಿಸೋಡ್ ತೂದು ನಿಕುಲು ಆ ಬಾರಿ ಶೋಕದ ಕಮೆಂಟ್ ಅವಡತ್ತ ನಾನು ಎಂಕಲ್ನ ಪ್ರತಿಯೊಂದು ಎಪಿಸೋಡ್ಗಳು ನಿಕುಲು ಮೆಚ್ಚುಗೆಯನ್ನು ವ್ಯಕ್ತಪಡಿಸುತ್ತಾರೆ. ಏಕೆ ಸರ್ವ ಧರ್ಮದ ತುಳುವೆರೆಗಳ ಸಾವಿರ ಸಾವಿರ ಸೊಲ್ಮೆನ ಸಂದಾಯಿತು ಮಲ್ತದೆ. ಅಂಚಾದ ಇನಿ ಸೊಲ್ಮೆ ಕೆಮರದ ಇದ್ದರು ಎಂಕಲ್ನೊಟ್ಟಿಗೆ ಬೈದಿನ ವೇದೇರ್ಲತ್ತು ಏರಿ ಅಣ್ಣರ ಯಾನೆ ಕೋಟ್ಯಪ್ಪ ಪೂಜಾರಿ. ಯಾನು ಕೋಟ್ಯಪ್ಪ ಪೂಜಾರಿ, ವೇಣೂರು, ಮೂಡುಕೋಡಿ, ಮೂಡುಕೋಡಿ ಗ್ರಾಮ, ಹೊಸಕೆಲಿ ಇಲ್ಲ. ಓಕೆ, ಇಂದು ನಮ್ಮ ಕೋಟಿಗೋರಿ ಕೋಟ್ಯಪ್ಪೆ ಕೋಟೆಬಣ್ಣನ ಆ ಹಿಸ್ಟ್ರಿ ನಮ್ಮ ದೆತ್ತೊಂದು ಬೋಂಡ ಭಾರಿ ಶೋಕದ ಒಂಜಿ ವಿಷಯ ಉಂಟು. ದಯಬಣ್ಣಗ ತುಂಬದ ಕಾಲದ ಮಂಡೆ ಆತೇ ಶೋಕದ ದೊಂಡೆ ಸ್ವರ ಸ್ವರ ಸ್ವರ. ಇಂದು ನಮ್ಮ ದಸ್ಕತ್ ಪಿಕ್ಚರ್ದ ನಿರ್ದೇಶಕ್ಕೆ ಅನೀಶ್ ಅಮೀನ್ನ ಅಮ್ಮೇರ್ ಕೋಟ್ಯಪ್ಪನ್ನೆ ಸ್ವಂತ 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 ಕುಡಂಜಿ ವಿಷಯದ ಬನ್ನಕ್ಕೆ ಅನೀಶ್ ಕೇಪಲ ಆ ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ಅತ್ತ ಫೇಸ್ಬುಕ್ ನಮ್ಮ ವಾಟ್ಸಪ್ ಮತ್ತು ಸ್ಟೇಟಸ್ ಮಾಡೋದು ಉಪ್ಪೇರು ಕೋಟ್ಯಪ್ಪಣ್ಣನ ಆರು ಆ ದುಮ್ಮದ ಕಾಲದ ಪದ್ಯ ಪನ್ಪುನು ಅತ್ತಂದಾಂಡ ಆ ಜೋಜೋ ಆ ಲಾಲಿದ ಒಂಜಿ ಪದ್ಯ ಪನ್ಪುನು ಒಂದು ಮಾತ ಕೇಂದ್ರ ನಂಗೆ ನಾನು ತಿಕ್ಕುಜಿ ಇತ್ತದ ಮೊಬೈಲ್ ಯುಗಾಟ್ ಅಂಚ ಅವೇನ ನಿಕ್ಲೆ ಮಾತ್ರ ಕೇನ್ ಪೋಡು ಒಂದು ಚಿತ್ರ ನಿಟ್ಟಡಿನಿ ವೇಣೂರ್ದ ಕೋಟ್ಯಪ್ಪಣ್ಣನ ಅರಮನೆಗೆ ಬೈದಿನಿ ಅಂಚ ಕೋಟ್ಯಪ್ಪಣ್ಣ ನಾಡೊಂದು ಬರ್ತೀನಿ ಅಂಚ ಕೋಟ್ಯಪ್ಪಣ್ಣ ಸುರುಕಾದಿರೇಗೆ ಅಂಕಲ್ನ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ಗೆ ಭಾರಿ ಮುಖ್ಯ ಸ್ವಾಗತ ಅಣ್ಣಾರೆ. ಮಾತೆರ ತೋಂದುಲ್ಲೇರಿ ಹಾಯ್ ಪನ್ಲೆ ಹಾಯ್ ಮಾತೆರ ಲಾಯ್ ಬಾರಿ ಜ್ವಾಲಿ ನರಿಮನಿ ಬಂಡ ಏತ ಜ್ವಾಲಿ ಬಂಡವು ಇತ್ತದ ಟ್ರೆಂಡ್ಗಳ ಆ ದುಂಬುದ ಕಾಲಘಟ್ಟ ಇತ್ತೆ ಸೆಟ್ ಆತೀರ್ ಅಂಚಿನ ಒಂಜಿ ಟ್ರೆಂಡ್ ಕ್ರಿಯೇಟ್ ಮಂದಿನ ಚಿತ್ತಿನ ಕೋಟೆ ಬನ್ನೆ ಅಂಚ ಕೋಟೆ ಬನ್ನ ಹೆಂಗ್ರೆ ಭಾರಿ ಖುಷಿ ದಾಪನ್ನಾಗ ಅನಿಶ್ನ ಪುರ ಏನು ವೀಡಿಯೋ ಮಾತ್ರ ತೋಂದುಪ್ಪೀರೇನು ಆ ದುಂಬುದ ಪದ್ಯ ಅವ್ರು ನಂಗೆ ಓಲ್ಡ್ ನಾ ದಿಕ್ಕು ದಿಕ್ಕುಜಿ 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 ದುಂಬು ಪನ್ಪುನಾಕ್ಲು ಇತ್ತೇರು ಇತ್ತಾಕ್ಲು ಇಜ್ಜೇರು ಅದೇ ಇಜ್ಜೇರು ಪೋತೇರಾಕ್ಲು ಅವನ ಕೇಂದ್ರಲ್ಲಿ ಇಜ್ಜೆ ಇಂಕ್ಲೆ ಪದ್ಯ ಅಂಚ ಅದು ಕೋಟೆಪ್ಪ ನಾನು ಪಾತಿರ್ನೇರು ದುಂಬು ಅರ ಬಾರಿ ಸೋಗದ ಪದ್ಯ ನಾವು ಕೇಳೋದು ಬರ್ಕ ಪಿರಾಕ್ ಲೆತ್ತೊಂಬಲ್ಲೆ ಕೋಟೆಪ್ಪನ. ಪಿರಾಕ್ ಓಡಿಲೆ ತೋಪಿನಿ ಪಿರಾಕ್ದ ಓಣ್ಲ ಪದ್ಯ ಪದ್ಯ ಇದು ಪದ್ಯ ಇತ್ತ ನೆನಪು ಬರ್ಪುಜಿ ಓಣ ಪಾರ್ದನ ಪಾರ್ದನ ಸಂಧಿ ಪಾರ್ದನವೇ ತೋಡ ತೋಡ ಒಂತೆಂತೆ ತೋಡ ತೋಡ ಇತ್ನ ಬಸ್ಸಿ ಒಂತೆಂತೆ ಬರ್ಪುಂಡು ಅರ್ಪುಡ ಅರ್ಪುಡ ಅವೇ ಹೊಡಿಪುನಿ ಅರ್ಪುಡ ಅರ್ಪುಡ ಅರ್ಪುನು ಪೂರ್ತಿ ಅದು ಬರ್ಪುಜಿ ಅವೇ ವಲ್ಲೆ ಪನ್ಪುಣ ಫಾನೋಲಿ ಬೊಕ್ಕ ನಿಕ್ಲು ಮತ್ತ ತೆಲ್ಪುನಂಚಿನ ಇಸಾಯನೆ ಎಂಕ್ಲೆ ಎಂಕ್ಲೆನ ತುಳುವೇರು ಇರು ಎಂಗಿನ ಪಂಡಲ ಸ್ವೀಕಾರ ಮನ್ಪುವೇರು ಗೊತ್ತಾ ಅಂಚ ಅದು ಸುರುಕು ನಮ್ಮ ಕೋಟ್ಯಪ್ಪನ ಪದ್ಯದ ಶುರು ಮಲ್ಪುಗ ಆ ಕೋಟ್ಯಪ್ಪನ ಕೂಲಿ ತೀರನೆ ಪರ್ಪು ಯಬ್ಬಾ ಅತ ಪುರ್ಲಿಯ ಎಂಕ ಒಟ್ಟುಗು ಇರ್ಲ ಪಂಡೊಂದಿಪ್ಪರ ಪನ್ಪೆ ಲಕ್ಯರಯೇ ಲಕ್ಜರಯೇ ದುಜಪೋರ್ ಬುಲೆ ಪನ್ನುಡು ಲಕ್ಯರಯೇ ಲಕ್ಜರಯೇ ದುಜಪೋರ್ ಬುಲೆ ಇರ್ನ ಕಿದೆತ ಎರುನೋ ಕಲ್ವರೆ ಕೊನೇರಿಯೇ ದುಜಪೋರ್ ಬುಲೆ ಇರ್ನ ಇರವು ದುಂಬುದಿನ ಪನ್ನುಡು ದುಜಪೋರ್ ಬುಲೆ ಅಂಚ ಲಕ್ಯರಯೇ ಲಕ್ಜರಯೇ ಲಕ್ಯರೇ ಏನ ಲಕ್ಯರೇ ಲಕ್ಯರಯೇ ಲಕ್ಜರಯೇ ದುಜಪೋರ್ ಬುಲೆ ಓಕೆ ಓಕೆ ಲಕ್ಯರಯೇ ಲಕ್ಜರಯೇ ದುಜಪೋರ್ ಬುಲೆ ಲಕ್ಯರಯೇ ಲಕ್ಜರಯೇ ದುಜಪೋರ್ ಬುಲೆ ಇರ್ನ ಕಿದೆತ ಎರುನೋ ಕಲ್ವರೆ ಕೊನೇರಿಯೇ ದುಜಪೋರ್ ಬುಲೆ ಲಕ್ಯರಯೇ ಲಕ್ಜರಯೇ ದುಜಪೋರ್ ಬುಲೆ ಲಕ್ಯರಯೇ ಲಕ್ಜರಯೇ ದುಜಪೋರ್ ಬುಲೆ ಲಕ್ಯರಯೇ ಲಕ್ಜರಯೇ ದುಜಪೋರ್ ಬುಲೆ ಇರ್ನ ಅಟ್ಟದ ಬಿತ್ತದ ಮುಡಿನೇ ಕಲ್ವರೆ ಕೊನೇರಿಯೇ ದುಜಪೋರ್ ಬುಲೆ ಲಕ್ಯರಯೇ ಲಕ್ಜರಯೇ ದುಜಪೋರ್ ಬುಲೆ ಇರ್ನ ಅಟ್ಟದ ಅರಿನೇ ಕಲ್ವರೆ ಕೊನೇರಿಯೇ ದುಜಪೋರ್ ಬುಲೆ ಲಕ್ಯರಯೇ ಲಕ್ಜರಯೇ ದುಜಪೋರ್ ಬುಲೆ ಲಕ್ಯರಯೇ ಲಕ್ಜರಯೇ ದುಜಪೋರ್ ಬುಲೆ ಲಕ್ಯರಯೇ ಲಕ್ಜರಯೇ ದುಜಪೋರ್ ಬುಲೆ ಇರ್ನ ಅಪ್ಪೆನೆ ಕಲ್ವರೆ ಕೊನೇರಿಯೇ ದುಜಪೋರ್ ಬುಲೆ ಲಕ್ಯರಯೇ ಲಕ್ಜರಯೇ ದುಜಪೋರ್ ಬುಲೆ ಇರ್ನ ಅಮ್ಮೆರೆನೆ ಕಲ್ವರೆ ಕೊನೇರಿಯೇ ದುಜಪೋರ್ ಬುಲೆ ಲಕ್ಯರಯೇ ಲಕ್ಜರಯೇ ದುಜಪೋರ್ ಬುಲೆ ಲಕ್ಯರಯೇ ಲಕ್ಜರಯೇ ದುಜಪೋರ್ ಬುಲೆ ಲಕ್ಯರಯೇ ಲಕ್ಜರಯೇ ದುಜಪೋರ್ ಬುಲೆ ಇರ್ನ ಸಂಗಡಿನೆ ಕಲ್ವರೆ ಕೊನೇರೆ ದುಜಪೋರ್ ಬುಲೆ ಲಕ್ಯರಯೇ ಲಕ್ಜರಯೇ ದುಜಪೋರ್ ಬುಲೆ ಇರ್ನ ಮಾಮಿನೆ ಕಲ್ವರೆ ಕೊನೇರೆ ದುಜಪೋರ್ ಬುಲೆ ಇರ್ನ ಮಾಮಿನ ಲಕ್ಯರಯೇ ಲಕ್ಜರಯೇ ದುಜಪೋರ್ ಬುಲೆ ಲಕ್ಯರಯೇ ಲಕ್ಜರಯೇ ದುಜಪೋರ್ ಬುಲೆ ಒಂದೊಂಜಿ ಇಡೀ ಕತೆನೆ ಉಂಡೆ ಲಕ್ಯರಯೇ ಲಕ್ಜರಯೇ ದುಜಪೋರ್ ಬುಲೆ ಇರ್ನ ಬಿಡಿದಿನೆ ಕಲ್ವರೆ ಕೊನೇರೆ ದುಜಪೋರ್ ಬುಲೆ ಕಾಲಗೋ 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 ಮಗನೇ ತಾಯಿ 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 ಮಗ ಬಡಿದಿನ ತುಂಬ ಅಂದ್ಕೊಂಡ ಆಯ್ತು ಆಯ್ತು ದೇವನಾಗ ಇತ್ತೆರಿಗೆ ಪಿಕ್ಚರ್ದ ಪದ್ಯ ದಿನ ದಿನ ಒಂಜಿ ಪೊಸತ್ ಪೊಸತ್ ಬರ್ಪುಂಡು ಅಡು ದುಂಬುದ ಕಾಲದ ಪೂರ ಅವು ಏರ್ಲ ಬರೆತಿನ ಕುಲತ್ತು ಒಂಜಿ ಅನುಭವದ ಒಂಜಿ ಪದ್ಯ ಪದ್ಯ ಕಂಡದ ನಮನ ಪದ್ಯ ಆ ಕಂಡ ಸಾಗೋಲ್ದ ಅವು 10 ಜನ ಸೇರ್ದು ಪನ್ಪ ಬಾರಿ ಪೊರುಳಾಪುಂಡು ಆತೆ ಅವ ಒಂಜಿ ಎನರ್ಜಿ ಲೇರೆ ಬೇಲೆ ಮನ್ಪೆ ಅಂಚ ಅಂಚ ಹ್ಮ್ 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 ಮತ್ತೆ ಇಪ್ಪುಂಡು ಪಂಡ ಅಪಗ ನಂಗೆ ಬಾಯಾರಿಕೆ ಮೈ ನೀರು ಮತ್ತೆ ಓಲಜ್ಜಿ ಒಂದು ಕಟ್ಟಾಪುಡಿಯಾ ಬುಡ್ದು ಪೋಂಡ ಪರಿಚಯ ಪರ ಪೋಂಡ ಅವು ಕಟ್ಟಾಯ್ತಾ ಐಕ್ ಪಾರನೆ ಇಜ್ಜಿ ಮುಗಿನೆಟಲ್ಲ ಓ ಹತ ಹತ ಅಂಚ I ಕುಡು ಚೂರು ಚೂರು ಜಾಯಿಂಟ್ ಬಂತ ಜಾಯಿಂಟ್ ಮಲ್ತ ಓಪನು ಉದ್ದ ಬಾರ ಮಸ್ತ್ ಉಂಡವು ಪೊರ್ಬುಲಂಗ್ ಮತ್ತ ಬಾಸ ನಂಗೆ ಬರೋಡು ಬಾರಿ ಗಮ್ಮತ್ ಉಂಡವು ಪೊಲೀಸ್ ಮತ್ತ ಬರ ಉಂಡ ಐಕ್ ಪೊಲೀಸ್ ಮತ್ತ ಎಸ್ I ಮತ್ತೆ ಎರಷ್ಟು ಮಲ್ಪ ಉಂಡು ಕಲ್ವಾನ್ ಬುಡಿದಿನ ಪಿರ ಕೊರೋಡು ಐಕ ಅಂತದ್ದು ಓಕೆ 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 ಅಂಚ ಬರೋಂಡ ಇತ್ತಂಡ ಓವೆ ಬೇಲೆ ನಕ್ಲು ಒಂಜಿ ಬರಿಟ್ ಒಂಜಿ ಮೊಬೈಲ್ ಡಿಸೈನ್ ಸಾಂಗ್ ಏನು ದುಂಬು ದುಂಬು ಅಂಚ ದುಂಬು ನಮ್ಮ ಬಾಯಿಡ್ ಬತ್ತದು ಕೆಬಿಗೆ ಉಟ್ಪುನು ಬಾಯಿಡ್ ಪನ್ಪುನು ಅಯ್ಯೋ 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 ಅತ ಈ ಮೇಟ್ ಬೇಲೆ ಆಪುನು ಆಪುನು ಈ ಮೇಟ್ ಬೇಲೆ ಮೈನ್ ಪಂಡ ಬೇಲೆ ಅರ್ಧ ಗಂಟೆ ಆಪುನವು ಕಾಲು ಗಂಟೆಗೆ ಆಪುಂಡು ಬೇಲೆ ಪಂಡ ಏಚನ ಹಿಂದೆ ಗಮನ ಬರ್ಪು ಹಿಂದಕ್ಕೆ ಗಮನ ಬರ್ಪುನು ಅತ ಹಿಂದೆ ಗಮನ ಬರ್ತು ನಟ್ಟಿ ನಾಟ್ಪುಂಡ ದುಂಬು ದುಂಬೆ ಹೋಪುನು ಅಂದಪ್ಪ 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 ಅಂಚ ಆತ ಮತ ನೈಟ್ ಇಂಚ ಸಾಗೋಲಿದ ಪೊರ್ತುಪುರ ಎಂಚ ಇತ್ತಂడి ಕೊಟ್ಟೆ ಸಾಗೋಲಿದ ಪೊರ್ತು ಬಾರಿ ಇತ್ತ ವರ್ಷ ಬತ್ತಲೆ ಕಣೆ ಅಪ್ಪಲ ಬರ್ಸಣೆ ಅಪ್ಪ ಕೊರಂಬು ಕೊರಂಬು ಗೊತ್ತುನ ಇಲ್ಲೇಗ ಕೊರಂಬು ತರಕ ಬಣ್ಣ ತರಕ ಬಣ್ಣ ಇತ್ತ ಪ್ಲಾಸ್ಟಿಕ್ ಆತಂಡು ದುಂಬು ಕೊರಂಬು ಓಂಟದ ಕೊರಂಬು ಮೊಡೆದು ಐಕ್ ಐತ ಒಂಜಿ ಹಿರಿಯ ತಿಕ್ಕೊಂಡು ಐನ್ ಮತ್ತ ಕಟ್ಟದು ಮತ್ತ ಮಲ್ಬರಂಡು ಅವು ಮುಟ್ಟಾಲದಿ ಬರಂಡು ಮಂಡೆಗ್ ಬಗ್ಗದು ಈ ಕೊರಂಬುನು ಕೂರ್ದು ನೇಜ್ ದೆಪ್ಪುನು ನೇಜ್ ನಾಡ್ಪುನು ಕೆಯಿ ಕೊಯ್ಪುನು ಕೆಯಿ ತುಮ್ಮುನು ಟಿಲ್ಲರ್ ಊರ ಇಜ್ಜ ಅಪಗ ಟಿಲ್ಲರ್ ಇಜ್ಜಿ ಎರುಟ್ಟೆ ದಪ್ಪುನು ಟಿಲ್ಲರ್ ಇಜ್ಜಿ ಗೋರಿ ಎರು ಎರುದಪ್ಪನ ಒಂಜಿ ಒಂಜಿ ಪನೊಂತೆರ್ಗೆ ಅವು ಮುಲ್ಪ ಪಂಡ ಓಡ ಓವ ಕೋಡಿಕೆ ಒಂದಿತ್ತು ಓ ಮುಟ್ಟ ಮಾದು ಓ ಓ ಓ ಭಯದ ಗಲೆ ಬಿಜಿನೆ ಬೊಲ್ಲ ಓ ಓ ಓ ಮುಟ್ಟ ಮಾದು ಓಡೆ ಉಲಾಯ್ ಬರ್ಪ ಭಯದ ಗಲೆ ಬಿಜಿನೆ ಬೊಲ್ಲ ಬಂಜಿದ ಬಡವೋ ದಿಂಜಿನೆ ಓ ಓಡೆ ಓಪನೆ ಬಿದಾಯಿ ಬಿದಾಯ್ ಓಡಪ್ಪ ಸರ್ತಾಬೋ ಸರ್ತಾಬೋ ಓ ಓ ಓ ಬೊಲ್ಲ ಓ ಓ ಕುಟ್ಟಿಗೆ ಗಾಲಿ ಬೀಜಿನೆ ಓ ಬೊಲ್ಲ ಓ ಅದು ಭಾರಿ ಪೊರ್ಲು ಭಾರಿ ಪೊರ್ಲು ಕುಟ್ಟಿ ಬೇಕು ಬೊಲ್ಲೆ ಆಯ್ತು ಪುದಾರ್ ಅಂದು ಕುಟ್ಟಿ ಬೊಲ್ಲೆ ಅದಾ ಎರ್ಲೇಣ ಪುದಾರ್ ಅವಲ ಕೇನೊಂದೇ ಪುನಃ ಅಂದು ಅವು ಆತು ಮಲ್ಪುವ ಓ ಮೊಂಡ ಓ ಮುಟ್ಟ ಪೋ ಬಂಡ ಮುಟ್ಟ ಬರೋಳು ಕೆಲವು ಅಗೆಲ್ಲ ದಪ್ಪನಾಗ ಓ ಮುಟ್ಟಬಲ ಮುಟ್ಟಬಲ ಮುಟ್ಟ ಬರ್ಪು ಓ ಮಾದು ಮಾದು ಬಣ್ಣ ತಿರ್ಗು ಬರ್ಪುಣ ಓಕೆ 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 ಇಂಚ ಪೋದು ಇಂಚ ತಿರ್ಗುನು ತಿರು ಬೊಕ್ಕೊಂಜಿ ಪೊರಿಕ್ ಬರೋಡು ಆತ ರಡ್ಡು ಪೊರಿ ಉಂಡು ಓಕೆ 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 ಇಂಚಿದ ಪೊರಿ ಒಂಜಿ ಅಂಚಿದ ಪೊರಿ ಭಾರಿ ಬರಲು ಭಾರಿ ಬರಲು ಅವು ಮತ್ತೆ ತಿರ್ಗದು ಬರೋಡು ಎರ್ಲೆಗ್ ಬುದ್ಧಿ ಇಪ್ಪುಂಡು ಮನುಷ್ಯ ಬುದ್ಧಿ ಇಪ್ಪು ಐಕ್ ಉರಾಲ್ ಬಾಣ್ಣು ಐಕ್ಲೆಗ್ ಬಡವು ದಿಂಗಿಲೆ ಕಾಪುಂಡು ಕೆಬಿಕ್ ಓಕೆ ಈ ಪಾರ್ದನ ಮಣ್ಣಲೆಕ್ಕ ಪೊಂಜೇನಾಕಲು ಅಂಚೆನೆ ಇಂದು ಉರಾಲು ಪಾರ್ದು ಐಕ್ಲೆ ಗಾಲಿ ಬೀಜಿನ ಬೊಲ್ಲ ಮಣ್ಣಾಗ ನಮ್ಮನ್ನ ಪಡ್ಡಾಯ್ದ ಗಾಲಿ ಬರ್ಪುಂಡು ಎರ್ಲೆ ಪಂಡ ಹಂಸದ ಬಾಯದ ಹಂಸದ ಐಕ್ಲೆ ತಿಕ್ಕೊಂಡು ಅಂಚೆ ಬೀಲ ಆಡಾದು ಪೋಪವು ಸರುತ್ತ ಪೆಟ್ಟು ಆಡ್ರೆ ಅದ ಬಡು ಬಾತೊಂಡು ಮಾತ್ರ ಓ ಪುಟ್ಟ ಮಾತು ಅನ್ನೋ ಗೊತ್ತಾಪುಂಡು ಐಕ್ಲೆ ಅಂಚ ಮತ್ತೆ ದಾಪನ್ನಗ ಉಂದಿತ್ತ ಈರು ಪನ್ನ ಯಾನು ಎತ್ತೋ ವರ್ಷದ ದುಂಬು ಕೇಂಜಿನ ಅಂಡ ಇತ್ತವೇನು ಕೇನಾಗ ಏತ ವರ್ಷ ದುಂಬತ್ತ ಅಪ್ಪ ಈರು ಪುಟ್ರಾಣಿ ಇಜ್ಜಿ ಇಜ್ಜಿ ಯಾನು ಸಾಲಡ್ ಯಾವೆ ಯಾನು ಪುಟ್ರನ ಟೈಮ್ ಅದು ಪಂಡ ಒಂಜಿ ಐನಾಜು ವರ್ಷ ಅನ್ನಾಗ ನಮ್ಮ ಗುರುಪುರದ ಕಂಡಾಡು ಗುರುಪುರ ಅಲ್ಪ ಕೆದು ಬರಿ ಗುರುವ ಪೂಜಾರ್ಲು ಪೂರ ಅಕುಲು ಪೂರ ಅವು ಬಾರಿ ಪೊರ್ಲು ಮತ್ತೆ ಬಾರಿ ಉಂಡವು ಕೋಟೆ ಬಣ್ಣ ಇತ್ತದ ಕಾಲಘಟ್ಟ ನಂಗೆ ಆ ಕಾಸು ಕೊರಂಡ ಅತ್ತನ ನಕುಲು ಇಲ್ಲ ಬಾಕಿಲ್ ಬರ್ಪೇರ್ ದುಮ್ಮದ ಕಾಲು ಮತ್ತೆ ಎಂಚೆತ್ತಂಡಿ ಒಂಜಿ ದುಮ್ಮದ ಕಾಲುಡ್ದು ಆದಮ್ಮ ಈ ಪೊರ್ತದಾಲ ಒಂಜಿ ಫಂಕ್ಷನ್ ಆಪುಂಡ ಬರ್ಸ ಓವು ಮಲ್ಪರ್ಲ ಆಪುಜಿ ಅಡಿಗೆ ಮಲ್ಪುಂಡ ಕಣಕ್ ಇಜ್ಜಿ ಕಣಕ್ ಇತ್ತನ ಬಾಜನ ಇಜ್ಜಿ ಬಾಜನ ಇತ್ತನ ದಿಕ್ಕಿಯಲ್ಲಿ ಇಜ್ಜಿ ದುಂಬ ಅಂಚಪುರ ಸಿತ್ತಿ ಇತ್ತನ ಚಿಮಿಣಿ ಒತ್ತಾವನು ಚಿಮಿಣಿ ಒತ್ತಾವನು ಇಂಚಿನ ಮತ್ತೆ ಕಂಡಿಲು ಮತ್ತೆ ಇಜ್ಜಿ ದುಂಬು ಒಂಜಿ ಶೂವೆ ಅನ್ಪೇರು ಶುವೆ ಶುವೆ ಮಣ್ಣ ಒಂಜಿ ಎಲ್ಲ ಉರುಂಟು ಒಂಜಿ ಮಣ್ಣದ ಗೋಡೆಡೆ ಕಂಡಿ ಮಲ್ಪುನು ಐಕ್ ಜಾಲಿ ಗಿಲಿ ಮತ್ತು ಓಲಜ್ಜಿ ಇತ್ತ ಅವು ರಾಡು ಈ ರಾಡು ಸ್ಟೀಲ್ದ ಕರ್ಬದ ಪೂರ ಬೈದನು ದುಮ್ಮ ಮತ್ತೆ ಇಜ್ಜಿ ದುಂಬು ರಾತ್ರಿ ಜಪ್ಪನುಗ ಕುಂಟುದ ಚೆಂಡು ಮಲ್ದ ತಲ್ಲುನು ತಲ ಉಚ್ಚು ಎಲ್ಲ ಉಲಾಯ್ ಬರ್ಪುಡತ್ತೆ ತಲ್ಲದು ಬಿಡ್ಬುನು ಕಾಂಡ 5 ಗಂಟೆ ಲಾಕನ ಪೊಂಜನೆಂಗ್ಲೆ ಮತ್ತು ಬೇಲೆ ಬೋಡತ್ತ ಬಿದಾಯಿ 5 ಗಂಟೆ ಲಾಕೋಡು ಲಾಕದನ ಗಿನ್ಗು ಮತ್ತು ದೆತ್ತದು ಚಿಮಿಣಿ ಬೊತ್ತಾದು ನುಪ್ಪು ಕಾಯ್ಪು ಮಲ್ತದು ರಡ್ಡು ಉಣ್ಪುನು ಕಂಡ ಓಪುನು ಬೇಲೆಗ್ ಕಂಡ ಬೇಲೆಗ್ ತೋಟ ಅಜ್ಜಿ ದುಂಬು ದುಂಬು ತೋಟದ ಆಲಜ್ಜಿ ಸಾಗೋಲಿ ಸಾಗೋಲಿ ಬುಟ್ಟಿಂಡ ಈ ಟೈಮುಡು ನಾನು ಎಲ್ಲ ಇರ್ದ ಆಟಿ ಎಲ್ಲ ಬೊಕ್ಕ ಒಂಜಿ ತಿಂಗಳು ಇಲ್ಲ ಕುಲ್ಲುಣೆ ಇರ್ನ ಪೆಲ ತೆರ ಬೇಯ್ಪಾವಣ 15 ಬೇಯ್ಪಾವಣ ಇನ್ನು ಮತ್ತೆ ಉಪ್ಪು ವಾರಿ ಮಾಲ್ಪುನು ತಿನ್ಪುನು ಗುಡ್ಡೆ ಓಪುನು ಕಾಟು ಪೆತ್ತಾಲು ಉಳ್ಳ ಇಂಕಲ ಇಲ್ಲ ಒಂಜಿ 10 ಇರುವ ಒಂಜಿ 4 ಗಂಟೆ ತಪ್ಪು ಅವಡು ಪೋನು 4 ಗಂಟೆ ತಪ್ಪು ಬತ್ತಂಡು ಕಂಡಾಣಿ ಬುಡಿದ್ಯಾ ಅಪ್ಪೆ ಮಗಲ ಅಮ್ಮೆ ಮಗಲ ಒಟ್ಟು ಹೋಪುನು ಹೋಪುನು ಗುಡ್ಡೆ ಹೋದು ತಪ್ಪು ಉತ್ತಾರ್ಪುನು ಐನು ಪೂರ ಕಾಂತದ ಕಿದೆಕ್ ಪೂರ ಬಿರ್ಕಾರ ಉಂಡು ಬಿರ್ಕೊಂಡು ಮಂಡ ಪಾಡ್ನು ಪೆತ್ತಲ್ನ ಅಡಿಕ್ ಗೋರ್ಲಿನ ಅಡಿಕ್ ಪಾಡ್ದ ಕೂಡ ಪಜಿರು ಬೋಡು ಐಕ್ಲೆ ಪಂಜಿ ತಿನ್ನೋಡ್ಚ ಕೊರಂಬು ಕೂಡ ಒಂದು ಕೊರಂಬು ಕೂಡ ಒಂದು ಪಜಿರು ಕೆತ್ತದು ಎಂಕುಲು ಪನ್ಪುನು ಪಂತಿಂದು ಇತ್ತ ಪಜಿರು ಪಂತಿ ಬಂಡ ಕೆಲವರಿಗೆ ಗೊತ್ತಿಜ್ಜಿ ಐಕ್ ಪಜಿರು ಪನ್ಪುನು ದಿನ ದಿನ ಕನಾವಡೆ ದಿನ ದಿನ ಕನಾವಡೆ ದಿನ ದಿನ ಕಾಂತ ಐಕ್ಲೆ ಬಡ ಪೂಜಾ ನಮ್ಮ ದಿನ ದಿನ ಉಣ್ ಪೂಜಾನ ನಮ್ಮ ಮೂಜಿ ಹೊರ್ತು ಉಣ್ ಪೂಜಾ ಅದು ಸ್ಟಾಕ್ ಮಂದಿ ದೀಪ ನಾವು ಅದು ಸ್ಟಾಕ್ ಮಲ್ತ ದೀವಲ್ಲಿ ದೀನ್ ನಾವು ಮನತಾನೆ ಪರ್ದುಂಡು ಸ್ಟಾಕ್ ಮಲ್ತ ದೀಪನ ಬೈ ಕಂಡೋಡ ఆయన ಕೇಯ್ತ ಬೈ ಉಂಡತೆ ಪಜಿರ ಆನೆ ಆನೆ ಕಣಪು ತಪ್ಪುಲ ಅಂಚಿನೆ ಅನುಕೂಲ ಇತ್ತನೇ ಒಂದು ತಾಕತ್ ಇತ್ತನೇ ಒಂಜಿ 10 ಜನ ಮಲ್ತು ದುಂಬು ಮಲ್ತು ಒಂಜಿ ಮಲ್ಲ ಮಲ್ತು ದೀಪೆ ರಾಶಿ ಮಲ್ತು ದೀಪೆ ಐಕೆ ಒಂಜಿ ಅಲ ಮಡಲ ಗಿಡಲ ಪಾರ್ ದೀಪೆ ಅವು ಜೋರು ಬರ್ಸ ಬಣ್ಣ ಪಾರಾಪ್ ಚೆತ್ತ ఆయన ಒಯ್ಪುನು ಬಜಾವನು ಒಯ್ತು ಕಿದೆಕ್ಕುನು ಬಿರ್ಕುನು ಅಂಚಿನ ಮತ್ತೆ ಸಿತ್ತಿ ಇತ್ತನು ಅಂಚೆ ಯಾನ್ ಮಲ್ತದೆ ಯಾನ್ ಮಲ್ತದೆ ಪಂಡ ಏನ ಆತ್ ಬೇಲೆ ಮಲ್ತಿಜಿ ತೀರ್ನ ಅನುಭವ ಉಂಡೈಟ್ ಏನ ಆತ ಬೇಲೆ ಮಲ್ತಿ ಎಂಕ್ ಎಂಕುಲು ಒಂಜಿ ಅಪ್ಪೆ 16 ಜೋಕುಲು 18 8 ಜನ ಉಳ್ಳ ಇತ್ತ ಇತ್ತ ಇಟ್ಲ 4 ಹೋತ ಇತ್ತ ಇಪ್ಪು 4 ಜನ ಅಕ್ಲ ಪೂರ ಬೆನ್ಪುಣಾಕ್ಲೆ ಬೊಕ ಎಂಕ್ಲೆ ಹೆಚ್ಚ ಬೇಲೆ ತಿಜ್ಜಿ ಎಂಕ್ಲೆ ತಾರಿ ಹೋಗ್ನ ಬೇಲೆ ಮುರ್ತೆ ಖಾಲಿ ಗಣಪುನು ನಮ್ಮೇರು ಬಾರಿ ಜೋರು ಖಾಲಿ ಬಾಜಲಾಗ್ಲಿ ಖಾಲಿ ಬಾರ್ಪುನು ಐಕ್ ನೀರು ವಾಯ್ಪುನು ಇನ್ನ ಕಮ್ಮಿ ಅಣ್ಣ ಪೆಟ್ಟು ವಾಡ್ಜೀರ ಬಯ್ಯಣ್ಣಗ ಅವು ಓಡತ್ರು ಖಾಲಿ ಅದಕ್ಕೆ ನೀರು ವಾಡ್ನು ಕೊಡಪ್ಪಣ ನಿಲಿಕ್ಕೆ ಬೋಡೆ ಒಕ್ಕ ಎಂಕಲೆಲ್ಲ ಗಂಗಾ ಸರ ಒಂದು ಇತ್ತನು country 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 ಆತ ಬೀಜದ ಆಪುಜಿ ಬೀಜದ ಅವು ಅಲ್ಲ ಒಂದು ಕರ ಹನಿಪರ ಅವು ಬೀಜದ ಅವು ಕಂಟ್ರಿ ಬಂಡ ಇನ್ನ ಬೆಲ್ಲ ಬಾಡ್ರ ಉಂಟು ಐಕ್ ಇನ್ನ ದ್ರಾಕ್ಷ ಬಾಡೋಲಿ ರಂಗಲಕಾಯಿ ಬಾಡೋಲಿ ಹೂವು ಬಂಡ್ಲ ಕುರಿಯರ ಓಡೋಡು ಏ ತಿಂಗೊಳ್ದ ಅವು ಏ ತಿಂಗೊಳ್ದ ಅವು ಏಳು ದಿನ ದೆಪ್ಪೋಡಿ ಗಂಗಾ ಸರ್ ಬೆಯ್ಯರ್ದಿ ಓಡೈನು ಈಗ ಕೊಂಚ ಮಲ್ಲ ಬಿಯಾಮು ಅನ್ಪೇರು ಕುಪ್ಪಿದ ಐದು ಓಡು ఒక ಮಿತ್ತು ಒಂಜಿ ಚೆಮ್ಮುದ ಮಂಡ್ಯ ಅನ್ಪುಡು ಎಂಕುಲು ಮಂಡ್ಯ ಅನ್ಪುಡು ಕೆಲವು ಗುರಿಕೆ ಅನ್ಪೇರು ಆಯ್ನ ಐಕ್ ಗುರಿಕೆ ಮತ್ತು ಆಯ್ನ ಬೆಂಗಾಲಿ ಪಾರ್ದು ಇಂಚಿರ್ದು ಸೂ ಮಾಲ್ತದು ಐಕ್ ಮಲ್ಲ ಒಂಜಿ ಇಂದುದು ಬೇರೆ ಉಂಡು ಹೊಟ್ಟೆ ಹೊಟ್ಟೆದ ಗಂಗಸರ ಜಪ್ಪಾರೆ ಪೈಪುದು ಬೇರೆ ಉಂಡು ಐಕ್ ಮತ್ತು ಮಣ್ಣು ಮತ್ತು ಕುಂಚದ ಮಣ್ಣು ಅವಡು ಐಕ್ ಕುಂಟ ಅವಡು ಅವು ಗಾಲಿ ಸೆಕೆ ಪಿದಾಯಿ ವಾರಜ್ಜಿ ಅವು ಗಂಗಸರ ನೀರಾದ ಬರ್ಪುಂಡು ಇಟ್ಟು ಇಟ್ಟು ಬರ್ಪುಂಡು ಒಂಜಿ ಪತ್ತಿಲ ಬೆಲ್ಲ ಬಂಡ 15 ಬಾಟ್ಲಿ ಗಂಗಸರ ಬರ್ಪುಂಡು ಅಂಡ ಇತ್ತೆ ಕಂಟ್ರಿ ಬೇಪದ್ ಗಂಗಸರ್ ಇಮೇಟ್ ಬಂದಂಗ ಇಮೇಟ್ ಪೊಲೀಸ್ ಬರ್ತಾವ ಬರ್ಪುಂಡು ಬತ್ತಲಾಯಿ ಬುರ್ತಿಜೆ ನಿಕ್ಕಲ ಇತ್ತೆಲ್ಲ ಮಲ್ತಂದು ಉಳ್ಳೆ ಮಲ್ಪುಣೆ ಮಲ್ಪುಣೆ ಪಂಡ ನಿಕ್ಕು ವರ್ಪುಜಿ ಒಂಜಿ ಬಟ್ಟಲ ಈ ಬನ್ಪ ಕೋಟೆ ಮನೆ ಲಡವ ಹರಿ ಅವು ಒಲ್ತು ಅವು ಕಂಟ್ರಿ ಒರ್ನಿ ಬೊಕ್ಕರಿ ಪೋಯಿ ಆಯ್ ಬಂಡೆ ಅವ್ಳು ಕೋಟೆ ಮನೆ ಬೇಯ್ಪ ಬೇರಿಗೆ ಅಡೆ ಪೋಡು ಪೊಸೆಕೆಲ್ ಪೋಡಿಯ ಆಡು ಹೊತ್ತದ ಬರೋಡು ಸಾಣೆ ಮಂಡೆ ತಾನು ಗುಡ್ಡ ಬಲ್ಯ ಎಂಕುಲು ಕಜ್ಜಿ ಬೊಕ್ಕ ಅಂಚ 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 ಎಲ್ಲ ಐಟಮ್ ಅಲ್ತೆ ಟೇಷನ್ ಪೋನ ನಲ್ಲ ಹೊರತೊಂದು ಹಂಗೆ ಬಂದಿದ್ದಕ್ಕೋಸ್ಕರ ಬಂದಿಗೋಸ್ಕರ ಇಪ್ಪದೆ ಪಿನ್ನಿ ತಾಲ ಏನು ಏರಿಲ್ಲ ಅನ್ಯಾಯ ಮಲ್ದಿನ ಖಂಡದ ಜಿ ಏಯ್ ದೊಡ್ಡ ಮಗನೇ ಅವ್ರೆ ಹಂಕಾರ ಮುದುಕಾಣಿಕೆ ನಿನಗೆ ಅಲ್ವಾ ಕನ್ನಡ ನೇರ್ಪುನು ಕನ್ನಡ ಹೆಂಗೆ ಬರ್ಪುಜಿ ಅಂಚೆ ಬಂಡೆ ಹೆಂಗಿನ ಸಾರು ಅಂಚೆ ಬಂಡೆ ಹೆಂಗಿನ ಹೆಂಗೆ ಗೊತ್ತುಜಿ ದಡ್ಡಿ ಮಗ ಅವು ದಡ್ಡ ಹೆಂಗ್ಲ ಅವಳು ಇಜ್ಜು ಸ್ವಾಮಿ ಅಂಚೆ ಬಂಡೆ ಹೆಂಗೆ ಗೊತ್ತೇ ಆಪುಜಿ ಹೆಂಕ್ ಅಪ್ಪಗ ಮೇಲೆ ಕಿರಿಕಿರಿ ಬಿಡ್ದು ಪಾಡು ಮರೆ ಸಾವು ಹೇಗೆ ಹೋಗಿ ಭಾಷೆ ಆಡ್ತಾ ಇದ್ದೆ ಕೇಪಲ್ಲ ಕಮಲ್ಪ ಫಲೆ ಚೇರೆ ಫಲೆ ಇರು ಫಲೆ ಪೀರಬಣ್ಣ ಜಂಟ್ಲ್ಮ್ಯಾನ್ ವರ್ಪುನು ನಾಯಿ ಸೂರಿ ನಂದು ಯಾವತ್ತಾ ಎನ್ನ ಕತೆ ಬಾರಿ ಬಾರಿ ಪೊರ್ಲು ಬಾರಿ ಪೊರ್ಲು ದಯ ಬನ್ನಾಗ ಇತ್ತೆ ನಂಗೆ ಟಿವಿ ತೂಂಡ ಅತ್ತು ನಾನೊಂಜಿ ಥಿಯೇಟರ್ ತೂಂಡ ಪಿಕ್ಚರ್ ಅವು ಮಾತ್ರ ಪೂರಲ್ಲ ತಿಕ್ಕೊಂಡು ನಾನು ದುಂಬುದ ಅನುಭವ ಪೂರ ಸತ್ಯ ಅವು ಉಡಲ್ಗ ಆತ ಬಗ್ಗುದು ಇತ್ತೇನೆ ಅಯ್ಯೋ ಖಂಡಿತ ನಾನು ಎನ್ನ ಪ್ರಯಾಣ ಇತ್ತದ ಪೂರ ನಾಟಕೀಯ ದುಂಬು ಸತ್ಯ ಬದುಕಿನ ಅಂಚಿತ ಬದುಕು ಅತ್ತಿ ಗೋಟೆವನ್ನ ಇತ್ತೆ ಇರೆಗ್ ಗೊತ್ತುಂಡು ಒಂಜೊಂಜಿ ಮೇಕಪ್ ಅವು ಒಂದು ಪೂರ beauty parlour beautician ಅಲ್ಪ ಅಲ್ಪ ಉಂಡು ಇತ್ತೆ ದುಂಬು ಇರ್ನಗಾಲಡ್ ಪೂರ ಇತ್ತು ನಾವು ಓಲ ಇಜ್ಜೆ ಬ್ಯೂಟಿಷಿಯನ್ ಅನ್ಕೊಂಡು ಅಡ್ರೆಸ್ಸೇ ಗೊತ್ತುಜ್ಜಿ ಜನಕ್ಲೆಗ್ ಬ್ಯೂಟಿಷಿಯನ್ ಮಂಡ ಇತ್ತದ ದುಂಬುದಾಗ್ಲಿ ಇತ್ತಲಾಗ ಏನು ಅವು ಅಂಚೆ ಮಂಡ ಎಂಜಿನ ಏನು ಬೇರೆ ಅಪ್ಪ ಪೂರ ಎಂಚ ಶೃಂಗಾರ ಪೂರ ಮಲ್ತಂತಿ ಶೃಂಗಾರ ಮಂಡ ಪೂರ ಅಂಚೆನ ಮಲ್ಪುನು ಮೊಜಂಟಿದ ಮಾಯನ ತಿಕ್ಕುನು ದುಂಬೊಂಜಿ ಮೊಜಂಟಿ ತೂತಾನ ಇಜ್ಜ ತೊಡ್ಡೆ ನೀ ಪನ್ಪುನ ಹಾಂ ಆಯ್ತ ಮಾಯನ ದೆತ್ತದು ಅಂದ್ ದೆತ್ತೀಪುನು ಗುದ್ದುದು ಒಂಜಿ ನೆಟ್ಟು ಕೋಲು ಮೀನು ಸುತ್ತ ದೀಪುನು ಕರಂಡ ಗಿರಂಡ ಮತ್ತೆ ಇಜ್ಜಿ ಅಪ್ಪಗ ನಮ್ಮ ಇತ್ತ ಕರ್ಪುರ ಇದೆ ತಿಕ್ಕುನು ದುಂಬು ಮತ್ತೆ ಓಲ ಇಜ್ಜಿ ಆಯ್ನ ಮಾಡು ಕಾಂತ ದೀಪುನು ನಿಕ್ಕ ಎಲ್ಲ ಎಲ್ಲ ಮದುವೆ ಅಂಡ ಎಲ್ಲ ಮದುವೆಗೆ ಎತ್ತ ನಿಕ್ಕು ಏನಣ್ಣ ಬರ್ರವನ್ಪ ಏನೇ ಮದುವೆ ದೀಪುನ ಏನಣ್ಣ ಬರ್ರವನ್ಪ ಐನು ಮಾಯನ ಒಂಜಿ ಎರಡು ಮೂರು ಜನ ಕುಳ್ಳದು ಕೊರ್ಪುನ ಹಾಕಲ್ಲ ಬತ್ತಿ ಮಲ್ಪಾರೆ ಬತ್ತಿ ಮಲ್ಪುನು ಪೂರ ಕೈಕ್ ಅಂಟಾವನು ಪೂರ ಅಂಟಾವನು ಡಿಸೈನ್ ಬಿಡ್ಪವನು ನಿಕ್ಕು ಅವು ಡಿಸೈನ್ ಬೋಡು ಆ ಡಿಸೈನ್ ಬಿಡ್ಪವನು ತುಳಸಿ ಕಟ್ಟೆನ ಕೋಮ ಸಂಕಣ ಪೂರ ಇಟ್ಟು ಮಾಯನೋಡು ಬಿಡ್ಪವನು ಉಡುಪದಿ ಕಡೆಪ್ನ ಮದುವೆಗೆ ಉಂಡತ್ತ ಪೊರ್ಲು ಪೂಜುನು ಪೂಜುನು ಒಂಜಿ ಗಂಟೆ ಬುಡ್ಪುನು ರಡ್ಡು ಕೈಕಲ ಮಾಯನ ಲೈಟ್ ಉಂಡು ಐಟ್ ಉಂಡು ಒಂಜಿ ಗಂಟೆ ಬುಡ್ದು ಒಂಚೂರು ಖಾರದೆಣ್ಣೆ ಪಣ್ಣು ತೆಪ್ಪುನು ಹತ್ತು ಸೋಕದ ಮದುವೆ ಹೆಂಗಿ ಮಾಯನದ ಅಡಿಟ್ಟು ಬೊಲ್ತೆ ಇಜ್ಜ ಮಾಯನದ ಅಡಿಟ್ಟು ಬೊಲ್ತು ಅಡಿಟ್ಟು ಡಿಸೈನ್ ಮೈದು ಇತ್ತದ ಅವು ಆಜಿ ತಿಂಗಳಲ್ಲ ಅಂದು ಆ ಮದುವೆ ಹೆಂಗಿ ಇತ್ತ ಟೀಬು ಇತ್ತೆ ಇನ್ನು ಮಾತ್ರ ಇದೆಲ್ಲ ರಡ್ಡು ಪಂಜನ ನಾಲ್ಕು ಕುಂಟಾಡ್ತೀರಲ್ಲ ಅವು ಇಜ್ಜಿ ಮಣದಲ್ಲಿ ಕೂಡೋರ್ತಿ ಬರೋಡೆ ಜಿಯರ ಇತ್ತೆ ಮದುವೆಗೆ ಮಂಡ ಇನ್ನು ಮಾತ್ರ ಎರಡು ದಿನ ಬುಡ್ದಾತ ಮದುವೆ ತುಂಬ ಅಂಚಾತ್ ಇನ್ನು ಮಾತ್ರ ಎಲ್ಲ ಮದುವೆನೇ ಅವು ಮದುವೆ ದಿನ ಕೊಂಜಿಲ್ಲ ಫಾರೆಜ್ಜಿ ದುಮ್ದ ಮತ್ತೆ ಕಟ್ಟಿತ್ತು ಆತ ಕ್ರಮ ಬರ್ರೆಜ್ಜಿ ಆಯ್ತು ಮತ್ತೆ ಕ್ರಮ ನಾನಾಡು ಪೊನ್ನಾಡು ದಿಬ್ಬನ ನಡತು ಹೋಗ್ನತ್ತ ಬ್ಯಾಂಡ್ ವಾದ್ಯ gas light gas light ತೂತಾರ ರಾತ್ರಿ ಡಿಬ್ಬನ ಓಡು ಕಾಂಡ ಏನು ಮಾಡಿದಾರೆ ರಾತ್ರಿ ಓಡ್ತೀವಿ ಡಿಬ್ಬನ ಓಕ ನಟೇನು ಅರ್ಥ ಹೋಗ್ನು ಮಾರ್ಗೋಡೆ ದೂರ ದೂರ ಹಾಕ್ಲಿ ಇನ್ನು ಒಗ್ಗ ಅಂಚೆ ಕಾವಲಾಟ ಬರೋಂಡತ್ತ ನೀರು ನಡತ್ತು ಹೋಗ್ನು ಗಾಡಿ ಗಾಡಿ ಇನ್ನು ಲಾರಿ ಮಲ್ಪೋಡು ಲಾರಿ ಮಲ್ದ ಅವರ ಅಂಚಿ ತಂಗನ ಅವ್ರ ಇಂಚಿ ಇಂಚಿ ಬಾಗುರು ಅಂಚಿ ತಕ್ಕ ಅಂಚಿ ಬಾಗುರು ಮದ್ ಮಲ್ ಎದುರು ಹಾಲು ಮಾತ್ರೆ ಗುಳ್ಳಾರ ಪುಡ ಇಟ್ಟು ಎದುರು ಅಂಚೆ ಮತ್ತೆ ಇತ್ತನು ಈಗ ಗಾಡಿ ದುಂಬದ ಕಾಲ ಗಾಡಿ ಮತ್ತೆ ತೂತು ಜಾನ್ ತೂತೆ ಗಾಡಿ ಡಿಬ್ಬಣ ಗುಣ ತೂತು ಜಾನ್ ಗಾಡಿ ಇತ್ತನು ಗಾಡಿ ಪಂಡ ಆತು ಗಾಡಿ ಪೋಂಡ ಬಾರಿ ಮಲ್ಲ ಡಿಬ್ಬಣ ಗಾಡಿ ಬೋರಿ ಬತ್ತೇರು ಡಿಬ್ಬಣ ಒಂಜಿ ಗಾಡಿ ಬ್ಯಾಂಡ್ ದಾಕಲಿ ಒಂಜಿ ಗಾಡು ರಡ್ಡು ಮೂಜಿ ಗಾಡು ಜನಕ್ಕುಲು ಒಂಜಿ ಗಾಡು ಮದುಮಲ್ ಅಪ್ಪ ಬ್ಯಾಂಡ್ ಬೋರ್ಡ್ ದಿಬ್ಬಣ band board band ಇಜ್ಜಂದು ಲಕ್ಷಣ ಇಜ್ಜಿ ಬ್ಯಾಂಡ್ ಬೋರ್ಡ್ ಅಂಚ ಡಿಜೆ ಇಜ್ಜಿ ಹಾಂ ಅವು ಮತ್ತೆ ಮಣ್ಣಲಜ್ಜಿ ಜಿ ಜಲಜ್ಜಿ ಗೆಜ್ಜಲಜ್ಜಿ ಬೊಕ್ಕ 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 ಮೈಕ್ ಅದರು ಆಂಡ್ ಮೈಕ ಮೈಕ್ ಅದು ಇನ್ನಿದ್ದು ಇನ್ನೊಂದು ಮೂಜಿ ನಾಲ ಇಪ್ಪು ಇನ್ನ ಮತ್ತೆ ಮಾತ್ರ ಒಂಜಿ ವಾರ ಇತ್ತು ಮೂರು ಮೈಕ ಮೂಲೆ ಇತ್ತು ಆಗ ಬಾಡಿ ಅವ್ರ ಹೆಜ್ಜಿ ಬಟನ್ ಒತ್ತುన్నాను ಪಾತ್ರ ಇಪ್ಪು ನಂಚಿ ಎಕ್ಕ ಸಕ್ಕ ಈ ಓಡೆ ಪದೇ ಪೊನ್ನಾಣ ಮತ್ತ ಪದ್ಯ ಮತ್ತೆ ಬರ್ಪುಜವು ಏನು ಪಂಡ ಇತ್ತ ಏನು ಮತ್ತೆ ಆಟ ಏನು ನೋಟ ಏನು ಮತ್ತೆ ಪದ್ಯ ಪಂಡ ಇತ್ತ ಇತ್ತ ಬರ್ಪುಜ ಇಂಕ್ ಕಟ್ಟಾತ ನಾವು ಅಂಚ ಅಂಚ ಮತ್ತೆ ಇತ್ತನು ಕೋಟೆಪನ್ನ ಇತ್ತೆಗಳು ನಮ್ಮ ತುಳುನಾಡು ಐತೆ ಸಮೃದ್ಧವಾದ ಉಂಡು ಅತ್ತನಾಂಡ ತುಳುನಾಡಿಗೆ ಒವೇ ರೀತಿದ ಸುನಾಮಿ ಅವುಗಳ ಬರಂದಿಪ್ಪರ ಕಾರಣವು ನಮ್ಮ ನಮ್ಮನ ಚಿತ್ತಿನ ದೈವದ ಶಕ್ತಿ ದೈವಾರಾಧನೆ ಆತೆ ಇತ್ತದ ಕಾಲಘಟ್ಟ ನಂಗೆ ದೈವಾರಾಧನೆದ ಅಜನ್ ಚೂರು ತತ್ತೊಂದೊಂದು ಪಂಪಿನ ಚಿತ್ತಿನ ಆ ಸತ್ಯ ನಮ್ಮ ಕಣ್ಣದಿಕ್ಕೆ ತೋಜುನು ತೋಜು ಮಂಡ ನಮ್ಮ ಕಣ್ಣಿಗೆ ತೋಜಿದ ಬೈದನ ಮಾತ್ರ ಆ ಕಳೆ ಕಾರ್ಣಿಕ ಪೋತುಜಿ ಪೋತುಜಿ ನಮ್ಮ ಏನು ಆತ ದಿವೊಂದುಜಿ ನಂಗೆ ಅಹಂಕಾರ ಉಂಡು ನಮ್ಮ ತಂತೆ ಪಿನ್ನಿ ಪೈಸ ಆತನ ಕೈ ಇಟ್ಟು ದೈವ ಇಪ್ಪಾಡಿ ಅವನು ಹಾಗೆ ದೀಪ ದೀಜಿ ನಾಪುಜ ದುಮ್ಮದಾಕಲು ವರ್ಷ ಹೊರ ದೀಪ ದೀಪ ದೇರು ಅಂಡ ಮೈಲ್ ಅಂಡ ಆಯ್ತು ಉಲಾಯ್ ಹೋವಾಯರಾಗಲು ದುಮ್ಮದಾಕಲು ದೂರ ಒಂದು ಕೈ ಮುಗಿನು ದಾದನ ನೀವು ಒಂಜಿ ಕಲವಾಂಡು ದಾನೆ ಈ ಇಜ್ಜಾನ ಈತೇ ಬಂದ್ಬಿಡಿಲ್ಲ ಯಜಮಾನಿ ಅಯ್ಯ ಮನದನ್ನು ಮೂಲ ಬತ್ತದ ಆಂಡು ಅಯ್ಯೋ ಈಗಿನ ನೆತ್ತೆರ ಹಾಕುವೆ ಈಗಿನ ಕೊನೆಯನ್ನು ಸೊತ್ತನು ಪಾತವರ್ಪಿ ಇತ್ತ ನಮ್ಮ ತರಕ ತರ ಹಾಕಲ್ಲ ದೈವಳ ಲಕ್ಕುಜಿ ಪಂಡ ಎಣ್ಣ ನಾಟಕ ದೈವಳ ಗೊತ್ತುಂಡು ನಮ್ಮಲ್ಲ ಓಲ ಬೋದು ತಿನ್ಪುಣತ್ತ ದುಮ್ಮತ್ತ ತಿಂಡ್ರೆ ಅಜ್ಜಿ ಏರ್ನಲ್ಲಿ ಇಲ್ಲ ನಮ್ಮ ನಮ್ಮ ಇಲ್ಲ ಬೇಯ್ತೇನೆ ನಮ್ಮ ನಮ್ಮ ತಿನ್ಪುಣು ಆವಂದನ ಜಾತಿ ಇಲ್ಲ ನಮ್ಮ ತಿನ್ನರ ಅಜ್ಜಿ ಇತ್ತ ಜಾತಿ ಇತ್ತಿಜ್ಜಿ ಇತ್ತ ರಡ್ಡೆ ಜಾತಿ ಓ ಪಲ್ಲಗೆ ಓ ಇತ್ತ ರಡ್ಡೆ ಜಾತಿ ಒಂಜಿ ಪೊಣ್ಣು ಒಂಜಿ ಆನು ಗೊತ್ತಾಂಡೆ ದುಮ್ಮ ಇನ್ನ ಅಪ್ಪಮನ ಕಾಲುಡು ಒಂಜಿ ಪೊಂಜು ಪಿದಾಯಿನ್ ಪನ್ಪೇರು ತಿಂಗೊಳ್ಡೋರ ಪಿದಾಯಿ ಅಣ್ಣದಂಡ ಅಕ್ಲು ಕೊಟ್ಟಿ ಅಡ್ಕೊಳ್ಳೋಡು ಉಲಾಯ್ ಬರ್ರ ಇಜ್ಜಿ 4 ದಿನ ಮುಟ್ಟಲ್ಲ ಉಲಾಯ್ ಬರ್ರ ಇಜ್ಜಿ ಅಕ್ಲಿ ಬಟ್ಟಲು ಬೇತೇನೆ ಮೂಲು ಪಾರ್ದು ಮಾಮ್ಯ ಅತ್ತಂಡ ಜೋಕುಲೇರ್ಲ ಇತ್ತಂಡ ಕೊನೋದು ಜಾರದ ಬಿಡ್ಪುಂಡು ಉಲಾಯಿ ಉಲಾಯ್ ವಾರ ಇಜ್ಜಿ ಬೊಕ್ಕ ಬೆಂದಿರು ಮೀಪುಣ್ಲ ಅಂಚೇನೆ ನಮ್ಮ ಪೂರ ಮೀದಾವುಡು ಐದು ಬೊಕ್ಕ ಆಲು ಬತ್ತದ ಮೀಪುಣು ಮೀದ ಚಂಡದೆಪ್ಪರುಂಡು ಚಂಡದೆತ್ತದು ಆಲು ಬತ್ತ ಹಾಲನ್ನ ಕೊಟ್ಟೆಯಾಗ ಓಡು ದುಮ್ಮ ಅಂಚ ಸಂಪ್ರದಾಯ ಇತ್ತನು ಇತ್ತಂಗಿನ ಆತನ ಗೊತ್ತುಂಡೆ ಇತ್ತ ಪಿದಾಯಿನಲ್ಲ ಉಲಾಯ ಇಪ್ಪುನು ಭೂತ ಮಂಚಾವಲ ಉಲಾಯಡೆ ಉಂಡು ಭೂತ ಇನ್ನಿ ಭೂತ ಅಗೆಲ್ ನಮ್ಮ ಮಲ್ಪುಂಡ ಪಿದಾದ ಪುಂಜ ಉಲಾಯ ಇಪ್ಪರ ಬಲ್ಲಿ ನ್ಯಾಯವಾದ ಸಂಪ್ರದಾಯ ಪಂಡ ಅಂಚ ಇತ್ತ ಒಂಜಿ ಮಾಲಿಂಗೇಶ್ವರನ ದೇವಸ್ಥಾನ ಉಂಡು ಆ ಗರ್ಭದ ಉಲಾಯಿ ನಂಗೆ ನಮ್ಮ ಹೋಪಣ ಈಗ ಪೋಪನೇ ಪೋಡತ್ತ ಮಾತ್ರೆ ಫಾರಪುಂಡ ಒಂದು ಅಂಚ ಆತಿತ್ತೆ ಈ ಅಲ್ಪ ಕುಳ್ಳಿಯ ಅಡಿಗೆ ಏನು ಮಲ್ಪುಜನ ಈ ಕುಳ್ಳಿದೆ ಅಲ್ಪ ಬರಿಟ್ ಕುಳ್ಳಿ ಆತ 4 ಜೋಕ್ಲು ಬತ್ತ ಅಮ್ಮ ಅಮ್ಮ ಉಂದೇನು ಪೋಯ್ ಐನ ಮುಟ್ಯ ಕಷ್ಟ ಇದೆ ಅಂಡ ನೆದುಲು ಪೋಡು ನಂಗೆ ದೈವಲ ಉಂಡು ದೇವೇರ್ಲ ಉಂಡು ಓ ಇರು ಪನ್ಲಕ್ಕನೆ ಗೊಟ್ಟೆ ಪನ್ನ ತುಂಬು ಇರು ಒಂಜಿ ಭಕ್ತಿಡು ನಟ್ಟುಂದ ಸತ್ಯ ಗೊತ್ತಾವನಿತ್ತು ಗೊತ್ತಾವನಿತ್ತು ಇತ್ತೆ ಆ ಕಲೆ ಕಾರ್ಣಿಕ ಉಂಡು ಇಜ್ಜಿ ಪನ್ಪುಜಿ ಇತ್ತಲ ನಟ್ಟನ್ನ ಆಪುಂಡೆ ಆತ ಭಕ್ತಿ ಪೋಡು ಖಂಡಿತ ಖಂಡಿತ ಭಕ್ತಿ ಪೋಡು ಖಂಡಿತ ಖಂಡಿತ ಇನ್ನು ಮಾತರೆಲ್ಲ ಆತನ ಮಂಡದ ಎಣ್ಣೆಲ್ಲ ಆಪುನ ಒಂದು ಅಂಚೆ ಆಪುಜ ಐಕ ಐಕ ತಕ್ಕ ಐಕ ಐಕ ಬೋಡು ಅಂಚಂಡ ಆ ಒಂದು ಓಳ್ಳ ಪೂಜಿ ಯಾನ್ ಮನ್ಪ ಎಣ್ಣೆ ಇಲ್ಲಾಡು 40 ವರ್ಷ ಮುಟ್ಟಾಣ ಎಣ್ಣ ಅಜ್ಜಿರು ಇದೇ ಬತ್ತದು ಅಂಡ ಯಾನ ಆರಾಧನೆ ಮಲ್ತಿದ್ದಿ ಎಂಕುಲು ಬಲಸ ಇತ್ತ ಕಂಡಾನಿ ಬುಡಿ ಸೇರಿದ ಅಡಿಗೆ ಮಲ್ತು ಏರೆಲ್ಲ ಪಣ್ಣಂದೆ ಎಂಕುಲು ಬಲಸ ಇತ್ತ ಜೋಕ್ಲು ಇಲ್ಲಿ ಇಲ್ಲ ಬಲಸ ಇತ್ತ ಆನ್ಲ ಆ ಟೈಮ್ ಎಂಕುಲು ಅಜ್ಜಿಯರು ಬುಡ್ತು ಜೇರು ಬೊಕ ಎನ್ನ ಮಲ್ಲ ಮಗಲೆಗ್ ಒಂಜಿ ಆಟ ಪೇಸಂಟ್ ಇತ್ತನು ಅಂಚೆ ಅಲ್ಲಿ ಆಪರೇಷನ್ ಆಂಡು ಅಂಚೆ ಮೂಜಿನೊಟ್ಟು ಮತಿ ಬತ್ತಿಜಿ ಅಂಚೆನೆ ಅಂಕಲ್ ಒಂಜಿ ನರ್ಸಿ ಒಂಜಿ ಏರ ನರ್ಸಿ ಕುತ್ತಾರ್ದ ಅಂಚಿದಾರು ಯಾರು ಬತ್ತದ ಬಂಡೇರು ಮತಿ ಬರ್ಪುಂಡು ನಿಕ್ಲು ದಾಲ ಪರಕೆ ಮಲ್ಲೆ ಅಜ್ಜಾಗ ಬಂಡೇರು ಐಕೆ ಎನ್ನ ಮಾಮಿ ಇತ್ತೆಲ್ಲ ಉಳ್ಳೇರು ಎನ್ನ ಮಾಮಿ ಉಳ್ಳೇರು ಆರು ದೆತ್ತಿ ಬಾಯಿ ಬಂಡೇರು ಅಲ್ಲಿ ಒರ್ಕಾಡಿ ಪಿರನ ಉರಿದು ಬತ್ತಂದಂಡ ನಾನು ಕೋಲ ಕೊರ್ಪವೆ ಆರು ಬಂಡೇರು ಪಂಡದ ಒಂಜಿ ಸೆಕೊಂಡ್ ಅನ್ನ ಮತಿ ಬತ್ತದ ದೇನ ಬಂತು ಬಂಡೇರು ಇಂಗ್ಲೀಷ್ ಡಾಕ್ಟರ್ ಆರು ಅಯ್ಯೋ ಅದು ಕಂಕ್ಲೆ ಪೂರ ಆರದ ನಾವೊಂದು ಬತ್ತಂದು ಅಂಚೆನಾದ್ ಎಂಕ್ಲ ಟೈಮ್ಡು ಬಂಗಾರ ಮಾತ ಫೋನ್ಡು ಅವುಲ ಎಂಕ್ಲೆ ತಿಗ್ದು ಬತ್ತುಂಡು ಪಂಡ ಎಂಕ್ಲ ಮೋಸ ಪೋತುಂಡು ಕಂಡು ಪೋತಿನ ನೆನಪುದಂತೆ ಮುಲ್ಪ ಒರಿ ನಾವು ಬಣ್ಣ ಮೂಜಿನಾತ್ರ ಮೂಜಿನಾನಲ್ಲ ಅವೇ ಬೆಂಚಿಡು ಉಂಡು ಅಜ್ಜೇರು ಕಾತದಿರು ಬಂಗಾರ ಭಕ್ತಿಡು ನಟ್ಟಂಡು ಎಡ್ಡೆ ಸಾದಿರು ಪೋಂಡ ಏಪಗ್ಲು ನಮ್ಮ ತುಳುನಾಡದ ದೈವ ದೇವರು ಕೈಬಿಡ ಇರ್ಬಣ್ಣ ಪರಮ ಸತ್ಯ. ತುಳುನಾಡದ ದೈವಾರಾಧನೆ ಬಂದಾಗ ನೆನಪಾಪು ನಮ್ಮ ಕೋಟಿ ಚೆನ್ನಯ್ಯರ್ನ ಒಂಜಿ ಶಕ್ತಿ ಇಡೀ ತುಳುನಾಡರ್ಮೆ ಗೊತ್ತು ನಂಗೆ. ಆ ಕೋಟಿ ಚೆನ್ನಯ್ಯರ್ನ ಪಾರ್ದಾನ ಆ ದುಮ್ಮದ ಕಾಲಡ್ ಎಂಚ ಎತ್ತನದು ಅವು ಇತ್ತೆಗ್ಲ ಮಾಜಂದಿನ ಅಂಚಿನವು ಅಂಚ ಅದ ಪಾರ್ದನದ ಪೊರ್ಲು ಎಂಗ್ಲ ವರಕ್ಕೆ ಏನು ಕೋಟೆ ಪಣ್ಣ ಆ ಪಾರ್ದನ ಪಣ್ಣಗರ ಮುಂಡಾಸ್ ಕಟ್ಟದು ಪಣ್ಣ ಬಾರಿ ಪೊರ್ಲು ಇರು ಮುಂಡಾಸ್ ಕಟ್ಲೆ ಮುಂಡಾಸ ಕಟ್ಟಣ ಅಂತ ನಮ್ಮ ಕಡಿಮೆ ಆಂಡದ ಎನ್ನ ಪೊರ್ಲು ಒಪ್ಪನತ್ತೆ ಮುಂಡಾಸ್ ಕಟ್ಟಂಡ ಅಂಚ ಮತ್ತ ಇಟ್ಟು ಮತ್ತೆ ಉಂಡು ಅತ ಕಟ್ಟು ಕಪ್ಪ ಇಟ್ಟು ದಾದಾರುಂಡು. ಓಕೆ ಆಹಾ ಒಂದು ಮಾದ್ಮಯರ್ ನಮ್ಮ ಕೋಟೆ ಬನ್ನಿ ಕೋಟೆ ಬಣ್ಣ ಆ ಕೋಟಿ ಚೆನ್ನಯ್ಯರ್ ಒಂಜಿ ಪಾರ್ದನವರಕ್ಕೆ ಏನೋಡು ಎಂಕ್ ಊರಾದ ಅನ್ ಪೂಜಿ ಅಂದು ಆ ಚೂರು ನಮ್ಮ ವೀಕ್ಷಕರಿಗೋಸ್ಕರ ಒಂಜಿ ಓ ಡೆನ್ನ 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 ನೀಯೇ ಆ ಏ ಒಲ್ಲ ಮೆಗ ಚೆನ್ನಯ ಬೈದ ಓಲು ಒಲ್ಲ ಪಂಡು ಪಾಲೇ ಕೋಟಿ ಬೈದೆಯೇ ಏರನ್ನ ಏರನ್ನಂದೆ ಕೆಂಡೆಗೆ ನಾ ಚೆನ್ನಯ ಬೈದೆ ಏನಂಡ ಮಲೆ ಮತ್ತ ಸಗಿಲಿ ಪರ್ವತ ಇನ್ನಲಿ ಸುಣ್ಣ ಮುಗ ಮುರುತೆ ಬೆಲೆ ಬೆನ್ನೊಂದು ಉಲ್ಲೆಂದೇ ಪಂಡೇನೆ ಮಿಗೆ ಚೆನ್ನಯ ಬೈದೆ ಅಯ್ಯೋ ಮೆಗೆ ಚೆನ್ನಯ ಉಲೋ ದೋಸಂದೆ ಪಂಡೇನೆ ಎನ್ನನ್ನೇ ಕೋಟಿಯೇ ಕೈಯೇ ಬಚ್ಚಲತೆ ಅಕಿರ ಮಗ ಕರೆ ಬಚ್ಚಲತೆ ದುಂಕಿರಂದೆ ಪಂಡರಿಗೆನು ಅಯ್ಯಣ್ಣ ಉಲೋ ದೋಸ ಏನಂಡ ಬರ್ಪೆಂದೆ ಪಂಡೆಗೆ ನಮಗೆ ಚೆನ್ನಯ ಬೈದೆಗೆ ನ ಬಾರೊಂದು ಬೂರೊಂದು ಬತ್ತೆಗೆನ ಚೆನ್ನಯ ಬೈದೆ ಬಣ್ಣಗಗೆನ ಇಲ್ಲಿ ಇಲ್ಲಿ ಪೋದು ಕಂಡ ಕಂಡ ಪೋದು ನಾಡಿನೆಲ್ಲ ಕೋಟಿ ಬೈದೆ ಇಜ್ಜೆಂದು ಬಣ್ಣಗನ ಅಯ್ಯೋ ದೇವರ ಉಲೋ ದೋಸಂದು ಪಂಡರಿಗೆನ ಚೆನ್ನಯ ಬೈದೆ ಅವೇನೇ ಪತ್ತೆ ಜನ ಕೆಂಡರಿಗೆನ ಏರು ಏರು ಚೆನ್ನಯ ಬೈದ ದಾನ ಅಂಡು ದಾನ ಪೋಣೊಂದು ಕೆನ್ನಗನ ಏರು ಏ ಏರು ಏ ನಿಕುಲೆಂದ ಕೆಂಡೆಗೆನ ಎಣ್ಣ ಅನ್ನಾಗ ಏರು ಕೈ ಬಚ್ಚಲಾತ ಹಾಕಿನ ಕಾರು ಬಚ್ಚಲಾತ ದೊಂಕಿನ ಏರು ಬರಡ್ಗೆನ ಹಣ ಕಟಬುನಿಟ್ಟು ತೋರ್ಣ ದೀಪಂದೆ ಪಂಡೆಗೆನೋ ಚೆನ್ನಯ ಬೈದೆ ಅತ ಬರ್ತುಗೋ ನಡೊಂದು ಪೊನಗಗೆನ ಪಾರು ಪಾರದಗೆನ ಮುಂಡೆದ ಬಲ್ಲೆಗೆ ಸೇರಿದೆಗೆನ ಕೋಟಿ ಬೈದೆ ಉಯ್ತೊಂದು ಬತ್ತೆಗೆನ ಚೆನ್ನಯ ಬೈದೆ ಏರನ್ನ ಏರನ್ನ ನಿಕ್ಕ ಹಾಕಿನಂದು ಬಣ್ಣಗ ಬಂಡೆಗೆನ ಏರು ಮೆಗ್ಗೆ ಚೆನ್ನಯ ಬುಡು ಬುದ್ಧಂತೆರು ಬತ್ತೆರಿಗೆನ ಕೈ ಬಚ್ಚಲಾತ ಹಾಕಿರು ಮಗ ಕರು ಬಚ್ಚಲಾತ ದುಂಕಿರಂದು ಪಂಡು ಏ ಪಾಲೇರಿಯೇ ಅತು ಬರ್ತುಗೋ ಅನ್ನ ಆಯನ್ ಏನಂಡ ಬುಡು ಪೂಜೆಗೆನ ಏನಂಡ ಪದ್ಮ ಕಟ್ಟೆಡು ಗಿಂದ ತಾರದ ಮುದೆಲಿಡು ಅಯ್ಯನ ತೋರಣ ದೀಪಂದು ಏ ಪಂಡನ ಅಯ್ಯೋ ಮಗ ಮೆಗ್ಗೆ ಚೆನ್ನಯ ಪಾಪಗೋ ಕೈ ನೀಡಡ ಮಗ ದೋಷ ಮಲ್ತೋ ನಡ ಮಗ ನಮ್ಮ ಅರಸಗ ಪುಣ್ಯೇನ ಕೊಂದ ಕಾಜಿನ ಕಿಕ್ಕಿಲ್ದ ಕಿರಿಯ ಕರಿಯಮನಿನ ಮುಂಕೂದ ಮುತ್ತೆ ಸನಕ ಲೆವ್ನ ಬೊರ್ಚಿ ಮಗ ಏ ಪಂಡೆಗೆನ ಏರನ್ನ ಏರು ಪಣ್ಣಲ ಯಾನಕೇನು ಜಿ ಯಾನಕೇನು ಜಿಂದು ಪಂಡೆಗೆನ ಒಂಜೆ ಮುಟ್ಟುದು ಮುದೆಪ್ಪುನಗಗೆನ ಪೋಯೆಂದು ಪನ್ನಗ ಹತ್ತು ಪೊರ್ತುಗು ಎರಡೋಡಿ ಕಂಬುಲನು ತೂನಗಗೆನ ದೂಜಿದ ಮಣ ಕಡಲ ಸಮುದ್ರ ತೋಜುನುಗೇನ ಎರಡೋಡಿ ಬರಿಕೆನು ತೂನಗ ದೂಜಿದ ಮಣ ತಲಗ ಕೊಡಿಪು ಬರಂದುಂಡಿಗೇನ ಆನೆ ಕಡಬಡಿ ದೆತ್ತೆಗೇನ ಮುದ್ಯಂತೆ ಇತ್ತನ ಬೊಲ್ಲುಣು ಏರಜ ಬರಿಕೆಗೆ ಬುಡಿಯಗೆನ ಅವೇನು ತೂನಗಂಬ್ಯಾಗ ಬಂಜಿ ಪೊತ್ತುಂಡು ಅಯ್ಯ ಅನ್ನ ಕೊಡದ ಪೊರ್ತು ಇಂಚಿನ ಬಂಡ ಒರ್ಕಾಡಿ ಬಿನಂತೆ ಪುನ ಬೊರ್ಚಿ ಪಾಪ ಮಾಲ್ಪುನ ಬೊರ್ಚಿ ದೋಸೆ ಕಟ್ಟುನ ಬೊರ್ಚಿಂದು ಪಂದತ್ತಯ್ಯೇ ಇನಿಕ್ ನಮ್ಮ ಬುಲೆ ಭಾಗ್ಯನು ದಾನೆ ಮಾಲ್ತೇರೆ ಏ ಬುಡು ಬುದ್ಧಂತೇರು ಓ ಡೆನ್ನ ಡೆನ್ನ ಓ ಓ ಡೆನ್ನ ಡೆನ್ನ ನೀಯೇ ಅತ್ತು ಪೊರ್ತುಗೋ ಬುಡೋ ಬುತ್ತೆಂತೆರು ಬತ್ತೆರಿಗೆನ ಕೊಟ್ಟು ಪತ್ತೊಂದು ಬತ್ತೆರಿಗೆನ ಕೊಟ್ಟುನು ಎಡತ ಕಾಯ್ಟು ದೆತ್ತೆಗೆನ ಏರನ್ನ ಕೋಟಿಯೇ ಗರುಡಿಗೆ ನಮ ಉಣುಗನ ಗರುಡಿದು ಪೋದುಗೆನ ಬಲತ ಕೈಟ್ ಸೂರ್ಯ ದೆತ್ತೆಗೆನ ಕೋಟಿ ಕೈಟು ಕೊರಿಗೆನ ಎಡತ ಕೈಟು ದೆತ್ತೆಗೆನ ಚೆನ್ನಯ ಬೈದೆ ಪತ್ತೊಂಡಗೆನ ಪತ್ತೊಂದುಗೆನ ಎರಡುಡಿ ಕಂಬಲಗ ಬಣ್ಣಗ ಕಟಬುನಿ ಟುಳ್ಳೇರಿಗೆನ ಉಂಜಿ ಪೆಟ್ಟು ತೋರ್ನ ದಿಯೇರಿಗೆನ ಕಟಬುನಿಟ್ಟೆ ಏಕೌಂತೆರಿಗೆನ ಅತೆ ಪೊರ್ತುಡೋ ಸುರಿಯೋನು ಕೊನುವೋ ಪಿರಪ್ಪದಿ ಎರಿಗೆನ ದಾನ ಮಲ್ಪುರ ನಮನ ರಸಗ ಪೊಡಿಂಜೋ ಮುತ್ತೇಸನ ಕಲೆವನ ಪೊರ್ಲು ತೂಡತ್ತ ನಂಕ ಅಂಜದಿ ಪುನಃ ಎರಡೊಡಿ ಕಮ ಎರಡೊಡಿ ಬರ್ಕಿಗೆ ನಮ್ಮ ಪೋಡು ಪೋದು ಬಣ್ಣಗ ಬಣ್ಣರಿಗೆನ ತಟ್ಟೆಡು ಕೈಪುಲು ಗಿಂಡೆಡೆ ಪೇರಂದು ಪನ್ನಗ ಅಂಚತ್ತು ಪನ್ಪುನನ್ನ ನಮ್ಮ ಪೋಯಿ ನೊನ್ನಗ ರಸಗ ಪೊಡಿಂಜೋ ಬತ್ತೆರಿಗೆನ ಏರು ಬಾಲೆಲ ಏರು ಬರೆಲೆ ಬರಂದಿ ಬಾಲೆಲು ಬತ್ತರತ್ತ ತನ್ಯನ ಕರೆಟ್ ತನ್ಯನ ಉಂಡು ಬೆಂಜನ ಕರೆಟ್ ಬೆಂಜನ ಉಂಡು ಮಗ ನಿಕ್ಲೆ ಹೂವು ಆಪುಂಡು ಒನಸು ಮಲ್ತು ಪೋಲೆಂದು ಪನ್ನಗನ ಬಂಡೆಗೆನ ಚೆನ್ನ ಬೈದೆ ಏರಿಯೇ ಏರಿಯೇ ರಸಗ ಬುಡಿಂಜೆಯೇ ಇರೆಲ್ಲಡೆ ಏ ಸುಖ ಕಷ್ಟ ಕೇಂದ್ರ ಬತ್ತಿನತ್ತು ಬಂಜಿ ದಿಂಜಾರ ಬತ್ತಿನತ್ತು ಜಾದಿ ಪುನಗ ಈರ್ನ ಬುದ್ಧ ಈರ್ನ ಮದಿಮಯ ಬಂಡೇರು ತಟ್ಟೆಡು ಕೈ ಪುಲು ಪಿಂಗ ಗಿಂಡೆಡು ಪೇರು ಪತ್ತೊನ್ನು ಬರಡೊಂದು ಪಂಡೇರು ಪದ್ಮಗಟ್ಟೆಡು ಉಂಡಾತೇರು ಈರ್ನ ಮದಿಮ ಎಂದು ಪಂಡು ಅಯ್ಯೋ ಮಗ ಬಾಲೆಲೆ ದೆತ್ತರ ದೆತ್ತು ಬತ್ತರ ಮಗ ಕರಿದ್ದು ಬತ್ತರ ಅಂದ್ ಪಂಡೇರಿಗೆನ ದೆತ್ತು ಬತ್ತುಂಡ ರಸಗ ಪೊಡಿಂಜೆಗೆ ದಿಡ್ಡು ಬರು ಕರಿದು ಬತ್ತುಂಡ ಕರೆಂಟು ಬರು ಇರಾಂಡ ಎಂಕ್ಲೋಟು ಇತ್ತ ಬರಡುಂದು ಪಂಡೇರಿಗೆನ ಕೋಟಿಲ ಚೆನ್ನೆಲ ಬತ್ತು ಬತ್ನ ಬನ್ನಗನ ದಾನ ಮಲ್ಪುನ ಅನ್ನ ಎಂಚಿನ ಮಲ್ಪುನೊಂದು ಕೇನ್ನಗ ಬಂಡೆಗೆನ ಚೆನ್ನ ಬೈದ ದಾಲ ಮಲ್ಪರೆಜ್ಜಿ ಅನ್ನ ಕೊಟ್ಟೂನು ನಿತ್ಪ ಮುಂತಾವು ಐತ ಸಿಂಗರ ಮಲ್ಪುಗ ಮಲ್ತದೆ ಏ ಬಣ್ಣಗ ಏರಿಯ ಅರಸಗ ಪುಣ್ಯ ಕೈಲ ತೋಡು ತೂಲೆ ಈರೆ ಕಂಡಾಣಿ ಏ ಬಚ್ಚಿರ ಬುಲು ತಿಂದದು ನೆತ್ತೆರ್ದ ಪೊರ್ಲು ಪೋಪುಣ ತೂಲೆಂದು ಪಂಡದು ಬಾಲ್ನಾಗ ಬಂಡೇರಿಗೆ ಅರಸಗ ಪುಣ್ಯ ಯೋ ಮಗ ಬಾಲೆಲೆ ಎಣ್ಣ ಕಂಡನಣ ಬಾಲ್ವೆನ ಏ ದೆತ್ತರಿಂದ ಏ ಬಂಡೇರಿಯೇ ಅತೆ ಪೊರ್ತುಗು ಬಂಡೇರಿಗೆನ ಏರು ಏರು ಏ ಬಣ್ಣಗ ಬಂಡೇರಿಗೆನ ಅರ್ನ ಕರಿಯಣ ಮನಿ ಮುತ್ತು ಕರಿಯಣ ತೋಡು ಬಂಡೇರಿಗೆನ ಅಗರ್ದ ಮಿತ್ತು ಉಂತೆಗೆನ ಚೆನ್ನೈ ಬೈದೆ ಕೊಡಿ ತಾರೇಡು ಉಂತೆಗೆನ ಕೋಟಿ ಬೈದೆ ಏರು ಮಗ ಏರು ಮಲ್ತಾರ ಎನ್ನ ಕೈತಾ ಕೋಂದೆ ಕಾಜಿ ಕೋಟಿ ತಿಗಲೆ ಇಪ್ಪಡ ಮುಂದು ಕೈತಾ ಕಾಜಿನ ಕಲೆ ಉಂಡೆರೆ ಏರು ಮಲ್ತೇರ ಎನ್ನ ಕಂಡನನು ಕೊಲೆ ಮಲ್ತೇರ ಮಗ ಎನ್ನಾಲ ಕಿಲ ಕೆಕಿಲಿದ ಕಿಲ ಒಂದಿ ಚೆನ್ನಯ ತಿಗಲೆ ಇಪ್ಪಡು ಬಂಡೇರಿಗೆನ ಕರದ ಕಾರಂಗಿಲ ಕೋಟಿ ತಿಗಲೆ ಇಪ್ಪಡು ಬಂಡೇರಿಗೆನ ಮುಂಗೂದ ಮುತ್ತೇಶನ ಚೆನ್ನಯ ತಿಗಲೆ ಇಪ್ಪಡು ಏ ಪಂಡೇರಿಯೇ. ಅಯ್ಯೋ ಇಂಕವು ಕೇನ್ನಾಗ ಇತ್ತೆಲ್ಲ ಮೇ ಇರ್ಮನೆ ಒಂದೊಂದು ದಯಪನ್ನಾಗ ಒವ್ವೇ ಪುಸ್ತಕಗಳು ಬರಿತೀನೋ ಹೊತ್ತೊಂದು ಒಂದು ಹೋದಾಲತ್ತು ಬಾಯ್ಡೆ ನೋಡು ನೆನಪು ಮಾಡ್ತದೆ. ಕೋಟೆ ಬಣ್ಣ ಕೊಡಿನ ವಿಷಯ ನೀರ ಹಾಕಿ ನೋಡಿ ಕೋಟಿ ಚೆನ್ನೈರು ಬಣ್ಣಾಗ ಇರೇಗ್ ಬಾರಿ ಮುಟ್ಟ ಬಂದು ಎನ್ನುವೆ ದಯಪನ್ನಾಗ ಎಂಕ್ ಮುಟ್ಟಣ ಏನ್ ಕೋಟಿ ಈರು ಕೋಟಿ ಚೆನ್ನೈ ಎನ್ನ ಮೆಕ್ಕೆ ಚೆನ್ನೈ ಎಂಕ್ಲ ಅಮಾರು ಎನ್ನ ಮೆಕ್ಕೆ ತೀರ್ದುಂಡು ಇದಾಲು ಸಂಕೋಚನೆ ನಿಜ್ಜಿ ಈ ಕಡೆ ಐಕೆ ಬಣ್ಣ ಅರ್ಧೋಡು ಅಂತ ಬಣ್ಣ ಪಂಡ ಜಾಸ್ತಿ ಪಂಡ ನಂಗೆ ಒಂಚೂರು ಇಂದಾಪುಂಡವು ಅಂಚ ಏತು ಸುದ್ದೊಡು ಉಳ್ಳಾಪು ಎಂಗ್ಲ ಕರಡು ಆಪುಂಡೇನು ಪೋಡೆ ಏತು ಮುಲ್ಪ ಸುದ್ದೊಡು ಉಳ್ಳವು ಈಗ ಮೀನು ಮಾಸ ತಿಂದೇ ಹೋಗ್ಪು ನಾನ್ಲ ತಡೆ ಪೂಜೆ ನಂಕವು ಓ ದಾನ ಒಂಜಿ ಕಲೆದಾದು ಅಂಚಾದು ಇಪ್ಪುನ ತೆಂಗು ಗರಡು ಕನೋಡೆ ಅಯ್ಯೋ ಇಪ್ಪುಗಟ್ಟು ಪನ್ಪುಣವೇ ಅಂಚ ಮತ್ತೆ ಉಂಡೆ ಹಾಂ ಅಂದಪ್ಪ ಒಂದು ವಿಷಯಗಳಿಗೆ ಆಯ್ತು ಎಂಗ್ಲೆ ಪುದಾರ್ ದೀತಿನತ್ತು ಎಂಗ್ಲೆ ಜನನದ ಪುದಾರೇ ಅವೇ ಬಟಾಟೆಗೆ ಒಂದು ಪುದಾರ್ ದೀತಿನತ್ತು ಬಟಾಟೆ ಪೋದಕ್ಕೆನ್ನ ಅಕಲ ಪುದಾರ ಕೇಂದ್ರ ಇಜ್ಜಿ ಅಕಲ ಬಣ್ಣನೆ ಪಾತ್ರ ಬೈದೇರು ಪುದಾರು ಬಟ್ರು ಜಾತಗಡು ಮಲ್ಚಿನ ಅಯ್ಯೋ ಅಯ್ಯೋ ಅಂಚ ಇತ್ತ ಪತ್ತೆರೆ ದೀಪುನು ಪುದಾರ್ ನಂಗೆ ಮತ್ತೆ ಬೇಕಾಗ್ಲೆ ದೀಪುನತ್ತ ಪುದಾರ್ ಬಟಾಟೆಗೆಂದ ಇಂಚಕೆಂದ ಇತ್ತ ಮತ್ತೆ ಮೊಬೈಲ್ ಮತ್ತೆ ದೂದು ಟಿ ವಿ ಮತ್ತೆ ದೂದು ಇಂಚ ಇಂಚಿನ ಪುದಾರ್ ದೀಪೆ ದುಮ್ಮ ಅಂಚ ಎಂಕ್ಲೆ ಅಂಚಾತ್ತು ಎಂಕ್ಲೆ ಬಟಾಟ ಕೇಂದ್ರ ಪೋನಾನೆ ತಾಯ ಕೇಂದ್ರ ಮರ ಅಕಲ ಗಡುಬಡ ಜಗಡೆ ಪುಡುದೇರು ಕುಲ ದೇವರನ್ನೇ ಪುದಾರಾಗಲಿ ಅಯ್ಯೋ ನಮ್ಮಟ ಕುಲದೇವರು ಬಂಡ ಒಂಜಿ ಗುರು ಸ್ವಾಮಿಲ ಕೋಟಿ ಚೆನ್ನೈ ನಮ್ಮ ಒಂಜಿ ಲೇಟ್ ಅಂಚ ಎಂಕ್ಲೆ ಪುದಾರವು ಕೋಟಿ ಚೆನ್ನೈ ಎಂದು ಅಂಚ ಇತ್ತೆ ನಾನು ಲೆಪ್ಪುನು ಕೋಟಿ ಅಪ್ಪಿಂದ ಆತೆ ಈಗಿನ ಪುದಾರಿನ ಕೋಟಿಯಿಂದೆ ಅತ್ತೆ ಹ್ಞೂ ಅಂಚ ಒಂಜಿ ರಡ್ ಜನ ಇತ್ತು ಬಾರಿ ಪೊರ್ಲು ಇತ್ತು ನಾವು ದಾದ ಮಲ್ಪುನು ಇದೇಡು ಒಂಚೂರು ಬರ್ಸವರ ಒಂದು ನಂಚಾದ ಕೋಟ್ಯಪ್ಪನ ಕೋಟ್ಯಪ್ಪನ ಇಲ್ಲದಲ್ಲ ತಮ್ಮ ಇದ್ದೀನಿ ಕೋಟ್ಯಪ್ಪನ ಎಂಗ್ಲು ದಸ್ಕದ ಪಿಕ್ಚರ್ ತೂನಾಗ ಒಂಜಿ ಫಸ್ಟ್ ಕೊಂಜ ಪುದರ್ ಬೂರ್ನ ಒಂಜಿ ಪಿರೋಣಿ ಭಾರಿ ಶೋಗದ ಪದ್ಯಕ್ಕೆ ಏನೋ ಇತ್ತು ನಿಂಗೆ ಅವು ಪದ್ಯ ಅವರ ಬಾಯಿ ಬುಡ್ದು ಪನ್ಪಾರ ಎಂಕ್ ಮೀನಿಂದ ಮಾತ್ರ ಗೊತ್ತಿಪ್ಪುನ ಇದು ಎಂಕ್ ಅವು ಮೀನ್ದ ಓ ಫಸ್ಟ್ ಓ ಬನ್ನಿ ಮೀನ್ದ ಪದ್ಯ ಮೀನ್ದ ಇತ್ತ ಅವನೇ ಪನೋಡೇನ ಇತ್ತ ಎಂಕ್ ಬರ್ಪುಜ ಒನಸ್ಸಾದ ಇಡೇ ಎರಡು ಉಂಡು ಅಂತ ಉಂಡು ఒక ಬರಿಟುಂತ ಕೆಬಿತೊಲ್ಲ ಕೈ ಕೊಡ್ತಿ ಅವನು ಬಾರಿ ಶೋಕ ಬಲ್ಲಿಗಾರ ಈರು ಪನೋಡು ಎದುರು ಪನ್ಪರ ಯಾನು ಎಕಡೆ ಪಣ್ಲೆಕ್ಕ ಬೊಕ್ಕದನ ಪಣ್ಣ ಇರು ಪಂಡ್ರೆ ಅಜ್ಜಿ ಸುರೂತೇನ ಒಂಜಿ ಪನ್ನೊಂಡಾಂಡು ಸುರೂತೇನ ಪನ್ಪೆ ಅವೇನು ಪಂಡಾಂಡು. ಮೀನೇ ಮೀನೇ ಸಣ್ಣ ಬಣ್ಣಂತ ಮೀನು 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 ಸಣ್ಣ ಬಣ್ಣಂತ ಮೀನು ಕಡಲಡು ಒಂಜೆ ಮೀನು ಉಂಡು ಮೂಂಕೋದಂತೆ ಮೀನು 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 ಸಣ್ಣ ಬಣ್ಣಂತ ಮೀನು ಸಣ್ಣ ಸಣ್ಣ ಬಣ್ಣಂತ ಸಣ್ಣ ಬಣ್ಣಂತ ಮೀನೇ ಮೀನೇ ಸಣ್ಣ ಬಣ್ಣಂತ ಮೀನು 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 ಸಣ್ಣ ಬಣ್ಣಂತ ಮೀನು ಕಡಲಡು ಒಂಜೆ ಮೀನು ಉಂಡು ಕೆಬಿದಂತೆ ಮೀನು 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 ಸಣ್ಣ ಬಣ್ಣಂತ ಮೀನು ಮೀನೇ ಸಣ್ಣ ಬಣ್ಣಂತ ಮೀನು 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 ಸಣ್ಣ ಬಣ್ಣಂತ ಮೀನು ಕಡಲಡು ಒಂಜೆ ಮೀನು ಉಂಡು ಪೋಲುದಂತೆ ಮೀನು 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 ಸಣ್ಣ ಬಣ್ಣಂತ ಮೀನು ಮೀನೇ ಮೀನೇ ಸಣ್ಣ ಬಣ್ಣಂತ ಮೀನು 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 ಸಣ್ಣ ಬಣ್ಣಂತ ಮೀನು ಕಡಲಡು ಒಂಜೆ ಮೀನು ಉಂಡು ಕೆಬುಲು ದಂತೆ ಮೀನು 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 ಸಣ್ಣ ಬಣ್ಣಂತ ಮೀನು ಕಡಲಡು ಒಂಜೆ ಮೀನು ಉಂಡು ಬಡಸದಂತೆ ಮೀನು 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 ಸಣ್ಣ ಬಣ್ಣಂತ ಮೀನು ಮೀನೇ ಮೀನೇ ಸಣ್ಣ ಬಣ್ಣಂತ ಮೀನು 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 ಸಣ್ಣ ಬಣ್ಣಂತ ಮೀನು ಮೀನೇ ಮೀನೇ ಸಣ್ಣ ಬಣ್ಣಂತ ಮೀನು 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 ಸಣ್ಣ ಬಣ್ಣಂತ ಮೀನು ಕಡಲಡು ಒಂಜೆ ಮೀನು ಉಂಡು ಕೆಬುಲು ದಂತೆ ಮೀನು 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 ಸಣ್ಣ ಬಣ್ಣಂತ ಮೀನು ಕಡಲಡು ಒಂಜೆ ಮೀನು ಉಂಡು ಮೂಂಕೋದಂತೆ ಮೀನು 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 ಸಣ್ಣ ಬಣ್ಣಂತ ಮೀನು ಮೀನೇ ಮೀನೇ ಸಣ್ಣ ಬಣ್ಣಂತ ಮೀನು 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 ಸಣ್ಣ ಬಣ್ಣಂತ ಮೀನು ಮೀನತ್ತು ಮೀನೆ ಮೀನೇ ಮೀನೇ ಸಣ್ಣ ಬಣ್ಣಂತ ಮೀನೆ ಮೀನೇ ಮೀನೇ ಸಣ್ಣ ಬಣ್ಣಂತ ಮೀನೆ ಕಡಲಡು ಒಂಜೆ ಮೀನು ಉಂಡು ಉಗುರೋದಂತೆಯೇ ಮೀನು ಮೀನೇ ಮೀನೇ ಸಣ್ಣ ಬಣ್ಣಂತ ಮೀನೆ ಮೀನೇ ಮೀನೇ ಸಣ್ಣ ಬಣ್ಣಂತ ಮೀನೆ ಮೀನೇ ಮೀನೇ ಸಣ್ಣ ಬಣ್ಣಂತ ಮೀನೆ ಕಡಲಡು ಒಂಜೆ ಮೀನು ಉಂಡು ಕೈದಂತೆ ಮೀನು ಮೀನೇ ಮೀನೇ ಸಣ್ಣ ಬಣ್ಣಂತ ಮೀನೆ ಮೀನೇ ಮೀನೇ ಸಣ್ಣ ಬಣ್ಣಂತ ಮೀನು ಮೀನೇ ಮೀನೇ ಸಣ್ಣ ಬಣ್ಣಂತ ಮೀನು ಕಡಲಡು ಒಂಜೆ ಮೀನು ಉಂಡು ಬಂಜೆದಂತೆಯೇ ಮೀನು ಮೀನೇ ಮೀನೇ ಸಣ್ಣ ಬಣ್ಣಂತ ಮೀನೆ ಕಡಲಡು ಒಂಜೆ ಮೀನು ಉಂಡು ಕರ್ಲದಂತೆಯೇ ಮೀನು ಮೀನೇ ಮೀನೇ ಸಣ್ಣ ಬಣ್ಣಂತ ಮೀನು ಮೀನೇ ಮೀನೇ ಸಣ್ಣ ಬಣ್ಣಂತ ಮೀನೆ ಕಡಲಡು ಒಂಜೆ ಮೀನು ಉಂಡು ಕಣ್ಣದಂತೆಯೇ ಮೀನು ಮೀನೇ ಮೀನೇ ಸಣ್ಣ ಬಣ್ಣಂತ ಮೀನೆ ದೂರ ಒಯ್ಕ್ ಬಂದಿತ್ತೀನಿ ಅನ್ನಾರ ದೂರ ಪಗ ಒಂದು ಮೀನು ಪಂಡ ಬೊಂಡಸ್ ಮೀನವು ಐಕ ಕೆಬುಲಿಜ್ಜಿ ಕಣ್ಣಿಜ್ಜಿ ಬಂಜಿ ಇಜ್ಜಿ ಕೆಬಿ ಇಜ್ಜಿ ಮೂಂಕು ಇಜ್ಜಿ ಪೂರ ಒಂಜೇವು ಪಂಡ ಇನಿ ಪನ್ಯಾನು ಇನಿ ಮುಟ್ಟ ಬೊಂಡಸ್ ಒಂದು ಏಟಲ ಪಂತಜಿ ಕೇಣ್ಯಕ್ಲ ಪಂತಜಿ ಆನು ಬೊಂಡಸ್ ಮೀನು ತೂತಾರ ಇದು ತೂತಾರ ಐಟ್ ಓವಾನ್ಲ ಉಂಡ ಐಟ್ ಖಾಲಿ ಸಿಪ್ಪೆ ಅಂಜಿಪ್ಪು ಕಣ್ಣದ ಪಾಸದ ಲೆಕ್ಕ ಬೊಕ್ಕ ವಾ ಸುಡುಗಾಡ್ಲ ಇಜ್ಜಿ ಐಟ್ ಮೀನು ಬಾರಿ ಪುದಾರ್ದ ಅಂಚೈತೆ ಇಡೀ ಕರ್ನಾಟಕ ಜಿಲ್ಲೆಗೆ ಹೋತು ನಾವು ಕರೆಕ್ಟ್ ಪೂರ ಇನಿ ಸೀಕ್ರೆಟ್ ರಿವೀಲ್ ಆಯ್ತು ಅಂದ್ ಇನಿ ಇನಿ ಆಯ್ನಿ ಏನು ಪಂಡಿನಿ ಇನಿ ಇಜ್ಜಿಂದಂಡ ವಾ ಮೀನು ಪುಡಸ್ ಕೆಬುಲು ಕೆಬಿ ಕಣ್ಣು ಪೂರೆಕಲ ಉಂಡು ಐಕ್ ಇಜ್ಜತ್ತ ತೂತಾರ ಅವು ದೆಪ್ಪುಡಂಚ ಉಂಡು ಈ ಗಟ್ಟಿದ ಸುರಾಳೆ ಬತ್ತಲೆ ಉಂಡು ಕಜ್ಪು ಮಲ್ಪುನ ಉಪ್ಪಾಡ್ತಿದ್ದಲ್ಲ ಕಾಪು ಗಟ್ಟಿ ಗಟ್ಟಿ ಚಿಲ್ಲಿ ಮಲ್ಪುವೇರು ಆಯ್ತಾ ಮತ್ತೆ ತೈತ ನಮ್ಮನ್ನ ಮಲ್ಪರು ಪುದಾರೇ ಮೀನಿಗೆ ಬೊಂಡಸ್ ಪುದಾರು ನಮ್ಮ ಕೋಟೆ ಬಣ್ಣ ಖಾಲಿ ಪದ್ಯವನ್ನು ಮಾತ್ರ ಅತ್ತು ಕೋಟೆ ಬಣ್ಣನ ಮಸಾಲೆ ಬಾರಿ ಫೇಮಸ್ ಪುದರ್ ಕಟ್ಟೊಂದುಂಡು ರೈಸ್ ಉಂಡು ಆ ಮಸಾಲೆ ಪುದರ್ ಮಾತ್ರ ಪನ್ಪುಜಾನು ಪುದರ್ ದೀತಿನ ಪನ್ಪಿನಿ ದಾದ ಪುದರ್ದ ಮಸಾಲದ ಪುದರ್ ದಾದ ಮಸಾಲೆ ಪುದರ್ ಕೋಟ್ಯಪ್ಪ ಮಸಾಲ ಕೋಟ್ಯಪ್ಪ ಮಸಾಲ ಅಂಚ ಅದು ಎಂಕಲ್ಲ ತಿರ್ತಡಿ ಕೋಟೆಪ್ಪ ಮಸಾಲ ಮೇರ್ನ ನಂಬರ್ಲ ಬಾರ್ದುಪ್ಪ ನಿಕ್ಲೇಗ್ಲ ದಾದಾನ್ಲ ಮೇರ್ನ ಮಸಾಲೆ ಬೋಡಾಂಡ ಖಂಡಿತವಾದಲ ಕಾಲ್ ಮನ್ಪುಲೆ ಕೋಟೆಪ್ಪ ನನ್ನ ಮಸಾಲೆ ನಮ್ಮ ಇಲ್ಲಾಡ್ಲ ಬಿಸಾಲಿಗೆ ಬುರಾಡು ಬರ ಬುರಾಡು ಪಂಡ ಕೋರಿಗಿಂದ ಆತು ತರಕಾರಿಗೆ ಆಪುಂಡು ಕಡಲೆ ಮಣಲೆ ಆಪುಂಡು ಉಪ್ಪಡಚಿರು ಮಣಲೆ ಆಪುಂಡು ಕಡಲೆ ಬಳ್ಳಿಯರ್ಗೆ ಆಪುಂಡು ಬೊಕ್ಕ ಟೊಮೆಟೊ ಸಾರ್ಗು ಮೈನ್ ಇನ್ನು ಮತ್ತೆ ಫ್ರೈ ಮಲ್ತು ಬರೋಡು ಬಣ್ಣ ಅಡಿಗೆ ನಾನು ಲೆಪ್ಪುಲೆ ಒಂದಿನ ಟ್ರೈ ಮಲ್ತು ಪೊರ್ಪೆ ಹೌದಾ ಅಲ್ಲ ಗಡಿಬಿಡಿ ಇಜ್ಜಿ ಬೇತಾಕಿ ಮಸಾಲೆ ಪಾಡ್ರೆ ಇಜ್ಜಿ ಕೋರಿ ಕೊಡೋಂಡ್ಲ ಬೇತೆ ಮಸಾಲೆ ಪಾಡ್ರೆ ಇಜ್ಜಿ ದಾಯ ಪಂಡ ಬೆಳ್ಳುಳ್ಳಿ ನೀರುಳ್ಳಿ ಕಾಯಿ ಮುಂಚಿ ಶುಂಠಿ ಉಪ್ಪು ಪುಳಿ ಈತ ಬಗ್ಗೆ ನಿಕ್ಲು ಸೇರ್ಪಡೆ ಮಲ್ತಾನೆ ನಾಡಾಯ್ಕು ಬೊಕ್ಕ ಓಲ ವಾಡ್ರೆ ಅಜ್ಜಿ ಬೊಕ್ಕ ಕೊತ್ತಂಬರಿ ಜೀರಿಗೆ ಹೀರಿಗೆ ಓಲ ವಾಡ್ರೆ ಅಜ್ಜಿ ಅವು ಪೂರ ಎಣ್ಣೆ ಸಂಕ ಮಸಾಲ ಇಟ್ಟೇ ಉಂಟು ಸುಕ್ಕಾಗಿ ಪುಳಿ ಮುಂಚೆ ಪೂರ ಸುಕ್ಕಾಗ ಖಾರ ಫ್ರೇದ ಮಾಡೋಡು ಪೊತ್ತು ಮಾಡೋಡು ಪುಳಿ ಮುಂಚೆಗೆ ಐತ ನೀರು ಆಜೊಂದು ಬಣ್ಣಾಗ ಈ ಪುಡಿನ ಪಾಡು ಪುಳಿತ ನೀರು ಪಾಡ್ದು ಅವು ಆಜೊಂದು ಬಣ್ಣ ಈ ಮಸಾಲೆ ಬಾಂಡ ಖಂಡಿತವಾದ ನಿಕ್ಲು ಟ್ರೈ ಮಾಡ್ಲೆ ನಮ್ಮ ಕೋಟೆಪ್ಪ ನನ್ನ ಮಸಾಲೆ ಮಸಾಲೆ ಎಣ್ಣ ಪುದಾರ ನಾದಾದ ಬಿಡ್ಲೆ ಅವು ನಾದು ಮಸಾಲೆ ಅಲ್ಲ ಕೋಟೆಪ್ಪ ಏತ್ನೆ ಬಿಟ್ಟು ಹೋಗ್ತಾರೆ ಯಾನ್ ಸಾಲೆ ಪೋತು ಜಮ್ಮ ಯಾನ್ ಒಂಜಿನೇ ಪೋತು ಪಿರವಾಯ್ತೀನಿ ಆಯ್ತದ ಕತೆ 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 ಅಂಡ ಅಪ್ಪನ ಎನ್ನುನು ಎನ್ನ ಅಮ್ಮನ ಎಂಗ್ಲ ಪಂಡ ಅಕ್ಕ ಅಂದು ಎಂಗ್ಲ ಅಮ್ಮನ ಸಾಲೆ ಪೋಯ್ಬಿಟ್ಟು ಎಂಗ್ಲ ಅಮ್ಮನ ಎನ್ನುನು ಅಮ್ಮ ದಾದ ಮಲ್ತರದ ಅಣ್ಣ ಪೊಪ್ಪ ಹಾಕಿರದ ಅಣ್ಣ ನೋತರದ ಅಣ್ಣ ಅವು ಒಂದು ಚಿಂತೆ ಅಂಚೆ ಬುಡ್ನಿ ಬುಡ್ನಿ ಬುಡ್ನೆ ಆತಿಲ್ಲಿ ಪ್ರಾಡು ಅಪ್ಪಾಗ ಪಂಡ ಪಿದಣ್ಣನೆ ಪೆಟ್ಟು ಪಿದಣ್ಣನೆ ಪೆಟ್ಟು ఒక ಒಂಜಿ ಇದೆಲ್ಲ ಬಂಗೋಡ್ದತ್ತೆ ಎಂಗ್ಲೆದೆಲ್ಲ ಕಲ್ಪಾರ ತೀರಂದತ್ತ ಅಪ್ಪೆಮ್ಮ ಅಂತ ಎಂಗ್ಲೆ ನೆಶು ಬಿಜ್ಜಿಂದ ಬಂದೋಡತ್ತಿ ಅಂತ ಅಡೆ ಬೋದು ಸಾಲೆ ಬೋದು ಎತ್ತನಾಗ ಎನ್ನುನು ಇಡೆ ಬಣ್ಣ ಮೂಲು ಪೆಟ್ಟು ದಾಯ ಬತ್ತಂಬೆ ಅಂದು ಅಪ್ಪೆನೆಲ್ಲ ಪೆಟ್ಟು ಅಮ್ಮೇರ್ನೆಲ್ಲ ಪೆಟ್ಟು ಅಂತ ಪುರ ಅದೇ ಸಾಲೆ ಫೋನ್ ಅಂಚಿ ಸಾಲೆ ಫೋನ್ಲಿಂದ ತುಳುಟು ಮಾತಾಡ್ಬತ್ತ ಯಾವುಜ ತುಳುಟು ಯಾವುಜ ಒಂದು ಅಕ್ಷರ ಒಂಜಿ ಇಜ್ಜಿಂದ ಆತ್ತೆ ಇಂಕ್ ಜೀವನ ಬರಲೋಡು ಸಾಗೊಂದು ಒಂಜಿ ಫೋನ್ ಉಂಡು ಸಾಧಾರಣ ಮಟ್ಟಡು ಈ ಜಗತ್ತಿಡು ಕಣ್ಣಿಗೆ ತೂಜು ನಂಚಿತನ ದೇವರ ಪೊಪ್ಪ ಅಮ್ಮಗೆ ಅಮ್ಮನ ಬಗ್ಗೆ ದಾದ ಅಪ್ಪಮ್ಮನ ಋಣ ಬುಟ್ಟಿನ ಪ್ರಪಂಚ ಒಡೆಯರ್ಲ ಇಜ್ಜಿಗೆ ಎಣ್ಣಮ್ಮನ ಬಗ್ಗೆ ಪನ್ಪುಂಡ ಏಳು ರಾತ್ರಿ ಏಳು ಪಗೇಲು ಉಂಡು ಪಂಡು ಸುಖ ಇಜ್ಜಿ ಪಂಡಪ್ಪ ಏನು ಎಲ್ಲಿ ಪ್ರಾಯ ಎಂಗ್ಲೆ ಎಣ್ಮ ಜನ ಆಣುಲು ಎಂಗ್ಲೆ ಪೊಣ್ಣು ಇಜ್ಜಿ ಅಂಚ ಒಂಜಿ ಮೂಜಿ ವರ್ಷ ಕೋಡ್ಡಿ ಇತ್ತೇರಾರು ಎಣ್ಣ ಅಮ್ಮ ಕೋಟಿ ಬಂಡ ಅರೆಂಜಿ ಬೇತ ಸೀಕ ಶುರುವಾಯಿನಿ ಪಂಡ ಎಣ್ಣ ಅಮ್ಮೇರು ಎಡ್ಡ ಜನನೆ ಊರಿಗೂ ಉಪಕಾರಿ ಇಲ್ಲಿಗೆ ಮಂಡ್ಯ ಬಾರಿ ಅಂಚ ಎಂಗ್ಲೆಗೆ ಅರಿ ಏತ್ತಲ ಉಂಡು ಈ ಟೈಮ್ಡು ಕೆಲವು ಇಲ್ಲಲ್ಲ ಅರಿ ಇಜ್ಜಿ ಆ ಟೈಮ್ಡು 45 ವರ್ಷ ದುಂಬು ಅರಿ ಮತ್ತೆ ಇಜ್ಜಿ ಒಲ್ಲ ಇತ್ತು ಎಂಕ್ಲೆ ಇಲ್ಲ ಇತ್ತು ಅರಿ ಅಂಡ ಎಂಕ್ಲೆ ಕೊರ್ಪಣ ಲೆಕ್ಕದ ಅಮ್ಮೇರು ಅಟ್ಟೊಡುದು ಅಟ್ಟ ಇತ್ತ ಮತ್ತೆ ಅಟ್ಟ ಇಜ್ಜಿ ಅಟ್ಟೊಡು ದೀಪನ ಅರಿ ಕೊರ್ಪೇರು ಲೆಕ್ಕದ ಕೊರ್ಪೇರು ಅಂಡ ಹೆಚ್ಚಾಗಿ ಬೇಪಾರ ಇಜ್ಜಿ ಅಂಚ ಎಂಕಲ್ನ ಒಂಜಿ ನಾಲ್ ಮುಡಿ ಕಂಡ ಇತ್ತಲ ಉಂಡು ಕಂಡ ಇತ್ತಲ ಇನಿಕಲ ಉಂಡು ಎನ್ನ ಪಪ್ಪನ ಅಲ್ಪ ಮುಲ್ಪತ್ತು ಅಲ್ಪ ಅಂಡ ಎನ್ನ ಅಪ್ಪ ಒರ್ತಿ ನೇಜಿ ಕೈ ಒರ್ತಿ ಕೊಯ್ಪಿದ್ರು ಒರ್ತಿ ನಾಟ್ಪಿದ್ರು ಅಯ್ಯೋ ಜನ ಅಮ್ಮೇರು ಮುರ್ತೆ ಪೋಡು ಜನ ಮಲ್ಪೋಡು ಅಂಡ ಆರ ಒಂಜಿ ಕಾಂಡ ಪೋಂಡ ಬಪ್ಪನ ಬೈಯಾಡೆ ಅಪ್ಪ ಕಂಡದ ಜನ ಮಲ್ಪುನು ಕಂಡದ ಜನ ಮಲ್ಪುನು ಗೊತ್ತಣ್ಣ ಮಧ್ಯಾಹ್ನ ಬರ್ಪೇರು ಯಾರೆಲ್ಲ ಪೋದು ಬರ್ಪೇರು ಖಾಲಿ ಬರ್ದು ಪೋಯಿನಾಕಲು ಇವ್ರನ್ನೆಲ್ಲ ಅಲ್ಲಿ ಕೈ ಕೊಯ್ಪೇರಿಯ ನಾಲ್ಕು ಜನ ಉಂಟು ಒಂದು ಮುಲ್ವರ್ಗು ದುಮ್ಮು ಪೆಟ್ಟು ಜನದ ಕೆಂಜೀರು ಮಲ್ತಾಂದು ನಾನು ಎತ್ತು ಜನ ಮಲ್ಪ ಮೂಜಿ ಅಸಲನ್ನು ಪೆಟ್ಟು ಬಾಡ್ನು ಆ ಮತ್ತೆ ಎಂಗ್ಲೆ ತೂ ತೂ ಮತ್ತೆ ಬೊಡಿ ಇಂಚ ಪೂರ ಅದು ಎನ್ನ ಅಪ್ಪ ಅಮ್ಮ ತೀರಿಯರು ಅದಕ್ಕೆ ಎನ್ನ ಪಲ್ಲೆತ್ತ ಬತ್ತೀರು ಪಲ್ಯನೆಲ್ಲ 12 ವರ್ಷ ಇತ್ತೆ ಆರ್ನ ಬುಡಿದ್ದು ತೀರಿಯರು ಮೈತಿದಿ ಆಯ್ತು ಆಜಿ ಜೋಕುಲು ಆ ಜೋಕುನ ರಕ್ಷಣೆ ಪೂರ ತುಯ್ಯಾನು ಬೆಂದು ಗಣಪನ ಅನ್ನೇನೆ ವಾ ಸೊತ್ತುಲ ಚಾತ ಬುಡಿ ಅವು ಇವು ಪೂರ ಕಣ ಏನು ಬೀರಿ ಕಟ್ಟುನು ಏನು ಬೀರಿ ಕಟ್ಟುನ ಅನ್ನೆ ಕೇಣಾಯರು ಏತ್ ಕಾಸು ತಿಕ್ಕ ನಾರು ಕೇಣಾಯರು ಅಲ್ಲ ವಾರ ಒಂಜಿ 5 ರೂಪಾಯಿ 10 ರೂಪಾಯಿ ಕೊರ್ಪುನ ಎನ್ನ ಫಲ ಆಗ್ಯಾನು ತಿಕ್ಕರ ಒಂಜಿ 5 5 ರೂಪಾಯಿ ಬೀಡಿ ಮತ್ತೆ ಕಡಿಮೆ 8 ರೂಪಾಯಿ ಅನ್ನ ಬೀಡಿ ಎಂಕ್ ಮಸ್ತ್ ಅವಡು ಎಂಕ್ ವಾರ 20,000 ಬೀಡಿ ಅವಡು ಇತ್ತ ಬಣ್ಣ ನಿಕ್ಲು ಏರ್ಲ ಎಣ್ಣೆ ಯಾರು ಎಂಕ್ ವಾರ 20,000 ಬೀಡಿ ಅವಡು ಅವು ರಾತ್ರಿ ಬಗ್ಗೆ ಬೀಡಿ ಕಟ್ಟು ನಾನು ಈ ಜೋಕ್ಲೆ ಇತ್ತಲ ಗೊತ್ತುಂಟು ಮತ್ತೆ ಕಟ್ಟುಜಿ ರಡ್ಡು ವರ್ಷ ಆಂಡು ಅಂಚ ಆಜಿ ಜೋಕ್ಲೆ ಪೂರ ಒಂಜಿ ಪೊಣ್ಣ ಇಟ್ಟು ಅಲ್ಲ ತರೆ ಕಟ್ಟೋಡು ಅಲ್ಲ ಕುಂಟಾಡ್ದೋಡು ಜೋಕ್ಲೆ ಪೂರ ತುಂಬ ಬಿಸಿ ಊಟ ಇಜ್ಜಿ ಹೊಟ್ಟೆ ಸಾಲೇಡು ಪೂರ ಟಿಫಿನ್ ಪಾರ್ದು ಕೊರೋಡು ಅಣ್ಣ ಜೋಕ್ಲು ಗುರ್ತದಿತ್ತೆ ಅಣ್ಣ ಆ ಜೋಕ್ಲ ಧರ್ಮಂಕಿತ ಇನ್ನು ಕಡೆ ಇನ್ನು ನಮ್ಮ ಕೋಟೆಪ್ಪಣ್ಣನ ಪಾತ್ರಕತೆ ಆ ಸುರುಡ್ದು ಕಡೆ ಮುಟ್ಟಲ ತೂಯಿನಾಗ ಓಲ ನಂಗೆ ಬೋರ್ ಬಂದಾತು ಜಿ ಆತು ಪೊರ್ಲುದ ಆ ಜ್ಞಾನ ಭಂಡಾರ ಅದು ಪತ್ತನಾಂಡ ಆತು ಪೊರ್ಲುದ ಒಂಜಿ ದುನಿಪು ಇತ್ತಲ ಇರ್ನ ದೊಂಡೆ ಉಂಡತೆ ಆ ಕೊಡಿ ನಾಲ ಇಡು ಅವು ಇರು ಆ ದೇವರನ ದೀತನ ಚಿತನ ಭಕ್ತಿದ ಪ್ರಭಾವರ್ಧ ಹತ್ರ ಮಾತ್ರ ಗಜ್ಜಿರದಿಲ್ಲ ಕಾಂಡ್ ಅತೆ ಅತೆ ಬಾರಿ ಬರು ಬಾರಿ ಕಾಂಡ್ ಒಂದು ವಿಜಯಲಕ್ಷ್ಮಿ ಅಮ್ಮಗೆ ಏಪಗಲ ಕೇಂದ್ರ ದಿಕ್ಕುಂಡ ಅವು ಕೇಂದ್ರ ತಿಕ್ಕೊಂಡು ಬಂಡ ಅಂತೆ ನಮ್ಮ ಅಂತ ಪಿರಬಿರ ಅಲ್ಲ ಪಣಿ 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 ಪನ್ಪುಜಿ ಪನ್ಪುಜಿ ಈ ಪಣ ಏನಾರ್ದ ಪೂಜಿ ಪಣ ಅಲ್ಲೇ ಬಾರಿ ಶೋಕದ ಕುಟುಂಬ ಕೊಟ್ಟೆ ಏತ್ ಜೋಕುಲು ಈಗ ನಾಲ್ ರಡ್ಡು ಏರ್ನ ರಡ್ಡು ಎಣ್ಣ ರಡ್ಡು ಪೊನ್ನುಲು ಗೊತ್ತಾಂಡೆ ಗೊತ್ತಾಂಡೆ ಪಂಡ ಅಕ್ಲಿ ಕೊಡ್ತುಲು ಅಂದಪ್ಪ ಅಂದಪ್ಪ ನಮ್ಮನೆ ಅಂಡ ಅಡೆ ಪೋಯೋಕ ಅಕ್ಕಲ್ನತ್ತ ಅಂಡ ಅಕ್ಕಲ್ಲತ್ತ ನಮ್ಮಲ್ಲ ರಡ್ಡು ಮಗೆ ಮಗನೊಂಜಿ ಪುದರ್ ಬಾರಿ ಮೆನ್ಕೊಂದುಂಡಿತ್ತೆ ತುಳು ಚಿತ್ರರಂಗಡು ಅತ್ತ ನಾವು ಅವು ಇರ್ನ ನಿಕಲ್ನ ಅಂದ ಓ ಅನೀಶ್ ಅಮೀನ್ ವೇಣೂರು ಬಂದು ದಸ್ಕದ್ದ ಕಾಮಿಡಿ ಕ್ಲಾಡಿ ಇತ್ತಿನ ಅನೀಶ್ ಅತೆ ಬರಂದ ಬಾರಿ ವರ್ಷ ಮೊನ್ನೆ ಅನೀಶ್ ಯಾನ್ ಪಾತ್ರ ಒಂದು ಪುನಾಗ ಏಪಗಲ ಪಣಂದು ಒಂದು ನೆತ್ತೆರು ಕೋಟೆಪ್ಪನ ಅಂಚಾದು ಮಗನ ಒಂಜಿ ಕಲಾ ಬದುಕಿಂಚ ಪೋಂದುಂಡು ಬಂದು ಅಂಚಾದ ಕೋಟೆಪ್ಪಣ್ಣ ಎಂಕ್ಲೆಗ್ಲ ಬಾರಿ ಖುಷಿ ಅಂಡ್ ಇರಡ ಪಾತಿರ್ದ ಅತ್ತನ ಇರ್ನ ಅವ್ನ ಜಾತ್ ಜ್ಞಾನನ ಎಂಕ್ಲಿಗೆ ಕಣ್ಣು ದಿಂಚಾದು ಎಂಗಳ ಬಾರಿ ಮಲ್ಲ ಆಸೆ ಉಂಡು ಈ ತುಳು ಅಪ್ಪೆನ ಕೊಡಿದಾದುಂಡು ಇರ್ನ ಚಾತುರ್ಪುಗು ಇರ್ನ ಪುಗೆಲ್ಗೆ ಸಂದಾಯ್ತ ಅವಡು ಬಂದು ಅಂಚಾದು ಎಂಕಲ್ ಒಂಜಿ ಎಲ್ಲಿಯ ಚಾನಲ್ ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ ಅಂಚಾದ ಇರೆಗ್ ಬೇತೆಗಾಡ ಸನ್ಮಾನ ಆತನ ನಿಜ ಗೊತ್ತು ಜನರ ಆಂಡ ಎಂಕಲ್ ಎಲ್ಲಿಯ ಮಾನಾದಿಗೆ ನೀರು ಬಾರಿ ಮೋಕೆಡ್ ಸ್ವೀಕಾರ ಮನ್ಪೊಡು ವಿಜಯಲಕ್ಷ್ಮಿ ಅಮ್ಮ ಇರ್ಲ ಕೈ ಬರ್ಲೆ ನಮ್ಮ ಕೋಟೆಪ್ಪಣ್ಣನ ಬಾರಿ ಪೊರ್ಲ ಕಂಠದ ಬದುಕು ದುಂಬುದ ಬದುಕೆಂಚೆತ್ತನ ಅತ್ತನಾಂಡ ಇತ್ತೆ ಎಂಚವು ಬದಲಾತನ ಬಂದು ಬಾರಿ ಶುಗುಡು ಪೊಣೆದು ಕೊರಿಯರ್ ಬಂಡಲ ತಪ್ಪ ಬಂದು ಮುಂದೆ ಎಂಕಲ್ ನೀತ ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ ಬಾರಿ ಪೊರ್ಲ ಕಂಠದ ಎಗ್ಗೆ ನಿಕ್ಲು ಮಾತೆಲ್ಲ ತುಯರ್ ದುಂಬುದ ಎಪಿಸೋಡು ನಮ್ಮ ಕುಡೋರ ತಿಕ್ಕಗ ಪಾತೆರಗತೆ ಮಲ್ಪುಗ ಆತನಟ ಮಾತೆರ್ಲ ತೂ ಪುಲೆ ಒಂದು ನಮ್ಮ ತುಳುವೇರ್ನ ಚಾನಲ್ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್. ಜೈ ತುಳುನಾಡು, ಜೈ ತುಳುವಪ್ಪೆ. Thank you. Thank you very much.